ಹಾಯ್ ಗೈಸ್, ಯಾರಿದ್ದೀರಾ? ಯಾರಿಲ್ಲ. ಬನ್ನಿ ಗೈಸ್, ಮಾತಾಡಿ ಲೈವ್ಗೊಂದು ಸಪೋರ್ಟ್ ಮಲ್ಪಲೆ ಮತ್ತೆಲ್ಲ ಬರ್ತದೆ. ಬೇಗ ಬೇಗ ಬರ್ತದೆ ಲೈವ್ಗೆ ಜಾಯಿನ್ ಆಗಲಿ. ನಿಕ್ಲಿಗೆ ಸಪೋರ್ಟ್ ಮಲ್ಪಲೆ, ಸಪೋರ್ಟ್ ಏಪಲ್ ಬೋರ್ಡ್ ನಿಕ್ಲೇನ ದಾದಂಡದ ಪನರಿತ್ತಿನ ಪನೊನ್ಲಿ ಪಂಡೊನ್ಲಿ ಇತ್ತು ಕಡಿಮೆ ಆಯ್ತು ಜನಕ್ಕೆ ಬರ್ಪಿನ ಲೈವ್ಗೆ ಸಪೋರ್ಟ್ ಮಲ್ಪಿನ ಮಸ್ತ್. ಫಸ್ಟ್ಗೆ ನಾವು ಮಾತೆಲ್ಲ ಬತ್ತು ಲೈವ್ಗೆ ಸಪೋರ್ಟ್ ಮಲ್ತಿರ್ತೀರಿ. ಇಂಕ್ಲ ಲೈವ್ ಎತ್ತು ಪಡ್ತು ಕಾತು ಕುಲ್ಲದು ಬತ್ತು ಸಪೋರ್ಟ್ ಮಲ್ತಿತ್ತೆ ಪೂರ ಕಡಿಮೆ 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 ಡಲ್ ಆತಂದು ಜನಕ್ಕುಲ್ಲ ಅವರೊಂದು ಇಜ್ಜೇರು ದೂರ ಪೋತಿರಂದ ಗೊತ್ತಾವೊಂದು ಇಜ್ಜಿ. ಲೈವ್ ಬತ್ತು ಸಪೋರ್ಟ್ ಮಲ್ಪಲ ಕಡೆಗಳ ವೀಡಿಯೋ ತೋದ್ಲ ಸಪೋರ್ಟ್ ಮಲ್ಪಲೆ. ಎಂಕುಲು ಬತ್ತ ನಿಕ್ಲೆಡ ಪಾತೆರ್ಗ ಪಂಡದು ಒರಿಲ ತೋಜುಂದಿಜ್ಜಾರು. ಒಂದು ವೇಳೆ ನೆಟ್ವರ್ಕ್ ಎತ್ಕೊಳ್ತು ಕೈ ಕೋರ್ಪುನ ಪನೆರನೇ ಸಾಧ್ಯ ಇಜ್ಜಿ ಅಂಚಿತ್ತನ ಎಂಕಲ ಅವಸ್ಥೆ ಲೈವ್ದ. ಯಾವ ನಿನ್ನಂತವು ಉಂಟವು ನೀನು ಇತ್ತು ನಿಮಿಷ ಬನ್ನಿ ಬನ್ನಿ ಗೈಸ್, ಮಾತಾಡಿ ಯಾರಿದ್ದೀರಾ? ಒರಿಲ ಇಜ್ಜಿ ಬೆಲೆಗೆ ಸೇರುಲ್ಲ ಅರ್ಥಕ್ಕೆ ಒಂದೊಂದು ಕಮೆಂಟ್ ಮಾಡಲಿ, ಲೈಕ್ ಕೊರ್ಜಾರ ಒಂದು ಲೈಕ್ ಕೊರಲಿ. 5 ಜನ ಉಳ್ಳರತೆ ಬಲೆ ಬಲೆ ಲೈವ್ಗೆ ಸಪೋರ್ಟ್ ಮಲ್ಪಲಿ. ಜನರ ಆಗಮನ ವೇದಿಕೆ ಬತ್ತು ಒಂಜೊಂಜಿ ಲೈಕ್ ಕೊರ್ಲಿ ಅಂಚನೆ ಮೆಸೇಜ್ ಮಲ್ಪಲಿ. 13 ಜನ ಉಳ್ಳರು. ಏರು ಉಳ್ಳಾರೊಂದು ತೂನ್ ಬಕ್ಕ ಬಲೆ ಕಮೆಂಟ್ ಮಾಡಲಿ. ಥ್ಯಾಂಕ್ ಯು. 9 ಜನರು. ಜನ ಉಳ್ಳೇರು ಏರಪ್ಪ 14. ಪಾತಿರ್ಲಿ ಯಾನ್ ಪಾತೆರ ಅಂದುಲ್ಲ ಕನ್ನಡಲ ಬರ್ಪುನೆಗ್ಲ ತುಳುಲ ಬರ್ಪುನ ರಡ್ಡೆ ಬಕೋಲ ಬರ್ಪು ಬಕೋಲ ಬರ್ಪುಜಿ ಪಾತಿರ್ಲ ಕಮೆಂಟ್ ಮಲ್ಪಲಿ. ಬಲ್ಲೆ ಎಂಗ್ಲನ ಲೈವ್ಗೂ ಸಪೋರ್ಟ್ ಮಲ್ಪಲೆ. ಕೆಬಿಕುರು ಒಂದು ಲಿಪ್ಪೊಚ್ಚು ಬಲೆಗೈ. ಬಾಬಾ ಬೇಗ ಬಂದಾರ ಇವತ್ತು. ಬಾಬಾ ಇವತ್ತು ಫ್ರೀ ಇದ್ದಾರೆ, ಬೇಗ ಬಂದ್ರು ಬಾಬಾ. ಬಾಲೆ ಬಾಬಾ, ಗುಡ್ ಮಾರ್ನಿಂಗ್ ರೆಗ್ಲ ಎಂಚಲ್ಲಾರ್ ಲೈಕ್ ಡನ್. ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೆಕ್ ಎಂಚಲ್ಲಾರ್ ಬಾವಾ. ಬಿಸಿ ಇಲ್ಲರಗೆ ಇನಿ ಬಾವೆ ಫಸ್ಟ್ ಟೈಮ್ ಬತ್ತೀರ ಅರೆಗ್ ದಾಲ ಗಿಫ್ಟ್ ಕೊರೋಡು ಮಾರೆ ನಾನು. ಫಸ್ಟ್ ಲೈಕ್ ಅರೇನನೆ ಫಸ್ಟ್ ಲೈಕ್ ಆರ್ನ ಸೆಕೆಂಡ್ ಲೈಕ್ ಆರ್ನ. ಗುಡ್ ಭವ್ಯ ಮಾರ್ನಿಂಗ್ ಅಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಗುಡ್ ಮಾರ್ನಿಂಗ್ ಇರೆಗ್ಲ ಮಗ ಇನ್ನಿದಾನೆ ಫ್ರೀ ಉಳ್ಳಾರೆ. ಫ್ರೀ ಇತ್ತರ್ಡ ಇಪ್ಪೊಡೀರ್ ಪಾರೆಜ್ಜವೆ ಇರನ ಬಾವೆ ಫುಲ್ ಬಿಸಿ. ಬಾವೆ ಫುಲ್ ಬಿಸಿ. ಅರೆನ ನಾಡೊಂದು ಪೋಡಾಪುಂಡು BC ರೋಡ್‌ಗ್ ದಾದ ಮಲ್ಪನಿ ತೂವೊಡಾರ್. ದಾದ ಕೆಲಸ ಅನ್ಪಿ ತೂವೊಡಾರ್ ಏಪಲ ಬಿಸಿ ಎಪ್ಪಲ ಬಿಸಿ ಇಪ್ಪೆರ ಬಾವಾ ತೆಲ್ಪೆರ್ ಅನಿತ ನಾಡೊಂದು ಪೋಡಾಪುಂಡು. ಅರೆ ಒನಸ್ ಮಲ್ಪರ ಟೈಮ್ ಉಂಡೆ ಅಜ್ಜಂದು ಗೊತ್ತಾವ ನಿಜ್ಜಿ ಫುಲ್ ಬಿಸಿ ಅತ್ತ. ಫುಲ್ ಬಿಸಿ ಎನ್ನಂಜಿ ಬಾವೆ ಉಂಡು ಫುಲ್ ಬಿಸಿ. ಬಿಸಿ ಬಾವೆ ಐನು ಜನ 3 ಜನ. ಬಾವಾ ಓಲ್ಪೋಯರ್ ಬಾವಾ ದಾದ ಕಜಿಪ್ಪು ಕೇಳ್ನಿ ಒನಸ್ ಮಲ್ತಾರ ಕೇಳ್ನಕ್ಕೆ ಲೇಟ್ ಅಡ ಕಜಿಪ್ಪು ಕೇನಾರ್ನೆಜ್. ಅರೆ ಒನಸ್ ಮಲ್ಪಾರ್ನೆ ಪುರ್ಸೊತ್ ಕಜಿಪೇನಂದು ತೂಪೆರಾರ್ ಅತ್ತೆ ಬಾವಾ ದೂರ ಬೋಯ್ರಾರ್. ಅರೆ ಕಜಿಪೇನಂದು ತೂವರ ಬೋಯ್ರ ಅಂದೆ ಬಾವಾ ಎಲ್ಲಿ ಹೋದ್ರಿ?
ಗಪಿ ಬಾವರೆ ಬಾವಿಜ್ಜೆ ಬಾವೇರಿಜ್ಜೇರು ತೂರ ಬೈರಿ ಬಾವೇದು ಲೆಪ್ಪ ಕೂವಾಡ್ಲೆ ಬಾವಾಗಿರ್ನ ಓ ಬಾವ ಉಲ್ಲಾರ ಇದಾಯ್ತು ಹೆಲ್ಪ್ ನೀ ಅರೆ ಗಂಟೆಲ್ ಕೆತ್ತನು ಬಾವಾ ಇಜ್ಜರ ಬಾವ ಅದನ್ನಂಗ ಕಾಮಿಡಿ ಬಾವೆತ್ತ ಅಂಚ ಪದ್ರಾಡ್ ಬಾವ ಕೂಬನಂದುಲ್ಲೇರು ಯಾನ್ಲ ಕೂಬಾಡಿ ಇರು ಒಲ್ಲಾರು ಜಾಸ್ತಿ ಕೂಬಾಡ್ನ ಇಪ್ಪದೆಲ್ಲ ಕೂರಾರು ಮೆಲ್ಲ ಕೂವಾಡ್ಲಿ ಇನಿ ಡ್ಯೂಟಿ ಇಜ್ಜೆ ಫ್ರೀ ಉಲ್ಲಾರ ಇನಿ ಎಂಕ್ ಡೌಟ್ ಆರ ಬಿಸಿ ಇಲ್ಲೇರಂದು ಅನ್ಪೇರು ಯಾರು ಬಿಸಿ ಇಲ್ಲೇರ ಅಂದು 22 ಎಸ್ ಪಕ್ಕ ಪನೊಂದುಲ್ಲೇರು ಅಲ್ಲ ಅದೇ ಎಸ್ ಬಿಸಿ ಇಲ್ಲಾರೆ ಇನ್ನಿಲ್ಲ ಬಿಸಿ ಇಲ್ಲೇರು ಪನ್ಪೇರು ಪಂಡತ್ತೆ ಅಂದಿಗೆ ಬಿಸಿ ಇಲ್ಲೇರ ಇನ್ನಿಲ್ಲ ಇನಿ ಗುರುವಾರ ಬಕ್ಕೆ ಏಪೀರು ಫ್ರೀ ಫರ್ಗೇನ್ಲಿಯೇ ಫ್ರೀ ಏಪಲ್ಲರ ಮಾರ್ರೆ ಅರೆಗೆ ಗೊತ್ತು ಜೇಪ ಫ್ರೀ ಪೇರಂದು ಬಕ್ಕೆ ಎಂಕೆಂಚ ಗೊತ್ತಾಪುಂಡು ಬಾಬಾ ಅರೆ ಏಪಕ್ಕೇನಲ್ಲ ಬಿಸಿ ಇಲ್ಲೇ ವರ್ಕ್ ಉಂಡು ಬಿಸಿ ಇಲ್ಲ ಪನೊಂದು ಇಪ್ಪೇರು ವಾಕ ಅಕ್ಕ ಹೌದೇ ವಾಕ ಅಕ್ಕ ವಾಕಕ್ಕ ಓ ವಾಕ ಅಕ್ಕ ದಾದ ವಾಕ ಅಕ್ಕವು ಓ ಅಕ್ಕ ನಿಪ್ಪು ಜನ ಇದು ಅರ್ಥ ಸರಿ ಮಾಡ್ತೇವೆ ನಾವು ಚೂರು ಮಿಸ್ ಆಗ 7 ಜನ ಹೈಡಲ್ಲಿ ಬನ್ನಿ ಗೈಸ್ ಯಾರಿದ್ದೀರಾ ನೋಡುವ ಕಮೆಂಟ್ ಮಾಡಿ ಲೈಕ್ ಕೊಡದಿದ್ರು ಒಂದು ಲೈಕ್ ಅವತ್ತೇರ ಬಿಸಿ ಇಲ್ಲೇರ ಅಂದಿತ್ತೆ ಲೈಕ್ ಕೊರ್ತೇರು ಏರ್ಲ ಕಮೆಂಟ್ ಮಲ್ದಿಜೇರು ಬಾವೆ ಒಂಜಿ ಬುಡ್ದು ಅಲ್ಲಿ ನನ್ನ ಬೆಲ ಬೊಕ್ಕ 3 ಜನ ಏರಂದೆ ಗೊತ್ತಾಯ್ತು ಬಾಬಾ 15 ಮಿನಿಟ್ ಪನೊಂದುಲ್ಲೇರು 15 ಮಿನಿಟ್ ಬಿಸಿಯಾ ಐದೊಕ್ಕ ಫ್ರೀ ಆಪರೇರು ಏನಾಗೆ ದೊಡ್ಡ ನಡೆ ಹೋಪೆ ಅಂದೆ ವರ್ಕ್ ಬಾವನಾ ಎಂಕು ಆಕ ಅಕ್ಕ ಬಂಡರತ್ತೆ ಎಂಚದಾದ ವರ್ಕ್ ಡುಲ್ಲಾರೆ ಓಕೆ ವರ್ಕ್ ಡುಲ್ಲಾರೆ ವರ್ಕ್ ಓಕೆ ಬಾವ ವರ್ಕ್ ಇತ್ತಾರಡಲ್ಲ ಒಂಜಿ ಲೈವ್ ಬತ್ತಾರತಿ ಮಸ್ತ್ ಥ್ಯಾಂಕ್ಸ್ ಇರೇಗಿ ಎಸ್ ಬಾವ ಪನೊಂದುಲ್ಲೇರು ದಾದ ವರ್ಕ್ ಏರ್ನ ಬಾಬಾ ದಾದೆ ವರ್ಕ್ ಇರೇ ನೈಟ್ ಡ್ಯೂಟಿ 4 ಜನ ಐದು ಜನರೇ ಕಮೆಂಟ್ ಮಾಡಿ ಮಾತಾಡಿ ಮೆಲ್ಲ ಪೋ ಮೆಲ್ಲ ಹಾಂ ಲಾಗ್ ವರ್ಕ್ ಬಾವಾ ಅದಾದೆ ಬಾಬಾ ಲಾಗ್ ವರ್ಕ್ ಬಾವಾ ಲಾಗ್ ವರ್ಕ್ ದಾದಂದೆ ಹೆಂಗ ಅಂದಾಜ್ ಆಯ್ತು ಮತ್ತೆ ಯೂಟ್ಯೂಬ್ಗೆ ಲಾಗ್ ಬಂತಂದಲ್ಲ ದಾತ ಲಾಗ್ ಪಾಡ್ನದು ಜನ लागा वाट बार बाबा दादे पलपड़ चप मेल्ला पो मेल्ला 3 ಜನ ಇದ್ದೀರಾ ಹಾಯ್ ಬಾಬಾ ಪನ್ಲೆ ಎಂಕರ್ ದಾದ ಜಾಬ್ ಗೊತ್ತಾಯ್ತಿ ಲೂಗ್ ವರ್ಕ್ ಬಾವಾ ಗೊತ್ತಾ
ఇక్కడ లాగ్ వర్క్ పండు అయితే ಲೂಗ್ ವರ್ಕ್ ಲೂಗ್ ವರ್ಕ್ ಬಾವ ಗೊತ್ತಾ ಗೊತ್ತುಜ್ಜಿ ಲೂಗ್ ವರ್ಕ್ ಹೆಂಗ ಅವು ವರ್ಕ್ ಓ ವರ್ಕ್ ಮಾರೆ ಹೆಂಗ್ ಗೊತ್ತುಜ್ಜಿ ಗುಡ್ ನೈಟ್ ಗುಡ್ ನೈಟ್ ಹಾಯ್ ಬಾವಾ ಹಾಯ್ ಬಾಬಾ ಮೂಜಿ ಜನ ಉಲ್ಲೇರತ್ತ ಏರವು ಪಾತೆರಂದ ನಗಲ್ ಮೂಜಿ ಜನ 2 ಜನ ಉಲ್ಲೇರಿತ್ತೆ ಹಿಂಗೆ ಕರೆಕ್ಟಿಗೆ ಹೇಳಿ ಅಲ್ಲ ದಾದ ಜಾಬ್ ಒಂದು ದಯಗ್ ಜಾಬ್ ದಯಾರನ ಯೋ ಬಾಬಾ ಅಕ್ಕ ಪನೊಂದುಲ್ಲೇರು ಹೆಂಗೆ ತೆಗ್ಲಿ ದಾದ ವರ್ಕ್ ಅಂತ ಗೊತ್ತಾಯ್ಜವು ವರ್ಕ್ ಕೆಲ ಜನ ಪನ್ಪುಜೇರ ಚಾರ್ಲ ಪನ್ಪುಜೇರ್ ಯೋ ரெண்டு ஜன உள்ளேரு ஏறுந்து பார்த்துருச்சேரு ಲೈಕ್ ಕೊರ್ನ್ಯಾಗಲ ಏರನ್ನೆಲ್ಲ ಪಂಡಿಚೇರು ಯಾರದು ಇಬ್ರು ಮಾತಾಡಿ ಯಾರಂತ ನೋಡುವ ಅಕ್ಕ ಬಾವ ವೆಯ್ಟ್ ಓಕೆ ಒಂದು ಮತ್ತು ಓಕೆ 1 ಮಂತ್ ಒಂಜಿ ತಿಂಗಳು ದಾದ ಪನ್ಪರೆ ಯಾನ್ ದಾದ ಓದುವೆನಾ ಎಂಕೆ ಅರ್ಥ ಆಪುಜಿ ಬಾವ ಈರ್ ದಾದ ಬರೆಪರ ಯಾನ್ ದಾದ ಓದುವೆನಾ ಹೆಂಗ್ ಗೊತ್ತಾಪುಜಿ ಓಲು ಉಲ್ಲಾರ ಪಿದಾಯರ್ಡು ಉಲ್ಲಾರ ಇಲ್ಲಾಡು ಉಲ್ಲಾರ ಓಲು ಉಲ್ಲಾರ ಗೊತ್ತಾಪುಜಿ ಇರೆಗೆ ಡೌಟು ಕರೆಗ್ಲ ಡೌಟು ಕೂಡ ಕೂಬಾಡೊಂದುಲ್ಲೇರು ಓ ಬಂದರು ಹಾಯ್ ಲೈಕ್ ಕೊರ್ತೆ ಓಕೆ ಸತೀಶಣ್ಣ ಬಲೆ ಸತೀಶಣ್ಣ ಯಾನ್ ಪಂಜಿದ ಕಿನ್ನಿ ತುಯ್ಯೆ ಹಾ ಏತುಟ್ ಕಡಪುದನಾರು ಓಕೆ ಬಾವಾ ಪನಂದುಲ್ಲೇರು ಬಾಬೆ ಓಕೆ ಬಾವಾ ಸತೀಶಣ್ಣ ವನಸ್ ಮಲ್ತಾರೆ ಯಸ್ ಪನಂದುಲ್ಲೇರು ಓಕೆ ಬಾವಾ ಓಕೆ ತುಯ್ಯಾರಾ ತುಯ್ಯ ಇರು ಸೆಂಡ್ ಮಲ್ತಿತ್ತಾರತ್ತ ಇರು ಆತ ಕಾಯ್ತಾರ ತಿಕ್ಕಂಡೆ ಮಾರೆ ಫೋಟೋ ತೆಪ್ಪರವು ಅವಲಿ ಮಾರೆ ಸತೀಶಣ್ಣ ಅವನಸ್ ಮಲ್ತಾರೆ ದಾದಾ ಸ್ಪೆಷಲ್ ಮತ್ ನಾನ ಅವನಸ್ ಅವಡೇರ್ನ ಬಾವಾ ದುಬೈ ಓಕೆ ನಿಜ ಆಪನೊಂದುಲ್ಲೇರು ಅಯ್ಯೋ ದೇವ್ರೆ ಯಾನ್ BC ರೋಡ್ಗೆ ಬರೋಡೊಂದಿತ್ತು ಈ ರೀತಿ ದುಬೈಗೆ ಹೋಯಾರ ಎಲ್ಲ ಬರ್ಪಾರ ದುಬೈ ಹಿಡ್ದು ಪಿರ ಅವು ಬಂಬುದ ಕಿನ್ನಿ ಅವು ಹೋಯ್ತಾ ಬಂಬುದ ಹೌದಾ ಅದೇ ಬಂಬು ಪಂಜಿದ ಕಿನ್ನಿ ಅತ್ತವು ಬಂಬುದ ಕಿನ್ನಿ ಎಂಚಿನ ಮಾರೆ ಎಂಕ ಒಯ್ತ ಕಿನ್ನಿ ಎಂಕ ಪಂಜಿದ ಕಿನ್ನಿದೆಲ್ಲಕ ತೋಜಿನ್ ಬಾಬಾ ಎಲ್ಲೇ ಬಲೆ ದುಬೈ ಹಿಡ್ದು ಎಲ್ಲ ಬರ್ಪೇನ್ BC ರೋಡ್ಗವೆ ದುಬೈ ಬಂದ ಗಮ್ಮ ತಿಂಡಿಕೊನಾರಲ್ಲಿ ಕೊನಪ್ಪೆರ ಗೊತ್ತುಂಡು ದುಂಬುದಾನೆ ಓಕೆ ಅವು ಡೀಪ್ ಓದು ಬಿ ಆತು ನೀರ್ನ ಚೂರು ಸ್ಪೆಲ್ಲಿಂಗ್ ಮಿಸ್ಟ್ ಓಕೆ ಅರ್ಜೆಂಟ್ ಮಾಡ್ತಿತ್ತು ಮಿಸ್ ಆಂಡ್ ಇಪ್ಪಡು ಸತೀಶಣ್ಣ ದುಂಬುದಾತೆ ಇತ್ತದ ಗಿನ್ನಿ ಅತ್ತ ಓಲ್ಡು ಪರತೆ ಗಿನ್ನಿ ಅಂಚ ದಾದ ಕಜಿಪ್ಪು ಸತೀಶಣ್ಣ ದಾದ ಕಜಿಪ್ಪಿರೇಗು
ಕೆಪ್ಪು ಮುಪ್ಪಾಂಡು ಈರು ಸರಿ ಮಲ್ತೊಂದು ಪೋವಡು ಅಂದ್ ಅವು ಚೂರು ಒಂಜಿ ಮಿಸ್ಸಿಕ್ ಆಯ್ನತ್ತೆ ಅಂಚ ದಾದ ಮಲ್ಪುನತೆ ಕೆಪ್ಪು ಮುಪ್ಪ ಆಪುಂಡು ಸತೀಶ್ ಅಣ್ಣ ಐಕ್ ಪೂರ ಟೆನ್ಷನ್ ಮಲ್ಪರ ಅಲ್ಲಿ ಅತೆ ಕುಕ್ಕುದ ಬಜ್ಜಿ ಕುಕ್ಕುದ ಬಜ್ಜಾ ಓಕೆ ಓಕೆ ಎಂಕ್ಲೆಗ್ಲ ಇತ್ತುಂಡವು ಕುಕ್ಕುದ ಬಜ್ಜಿ ಎಂಕ್ಲೆಗ್ಲ ಇತ್ತುಂಡು ಅಕ್ಕ ಓಕೆ ಪನೊಂದುಲ್ಲೆರ್ ಬಾವೆ ಓಕೆ ಓಕೆ ಬಾವಾ ಸತೀಶ್ ಅಣ್ಣ ಕನಕ ಆಂಡೇನಿ ಒಂಜಿ ಲೋಡ್ ಕನಕ ಮಲ್ತಿಯಾರ ಅಕ್ಕ 5 పోయిను ఓకే 5 తారీఖు పోయినేరు ఓకే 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 బావా ఓకే ಆತೆ ಮಲ್ಲ ಉಲ್ಲ ಒರಂಬ ಕಿನ್ನಿಲು ಕೋಡೆ ರಾತ್ರೆ ಬತ್ತಿನ ಗುಡ್ಡೆಗು ಅಂದೆ ಕೋಡೆ ರಾತ್ರೆ ಬತ್ತನ ಮಂಡರತೆ ಐತೆ ಮಲ್ಲ ಉಲ್ಲನಾ ಓಕೆ ಓಕೆ ರಡ್ಡ್ ಟೆಂಪೋ ರೆಡಿ ಉಂಡು ಇನಿವಂತೆ ಮಲ್ತೆ ಅಂದ ಒಂಜಿ ಟೆಂಪ ಇಂಚಿ ಬರಡವೆ ಗ್ಯಾಸ್ ಅಲ್ಲಿ ಅನೈತೆ ಗ್ಯಾಸ್ದಲ್ಲ ಪ್ರಾಬ್ಲಮ್ ಒಂದುಂಡು ಒಂಜಿ ಟೆಂಪ ಇಂಚಿ ಬರಡವೆ ಏನು ಪಜ್ಜಿಗನಕ ಒಂಜಿ ಟೆಂಪ ಅಕ್ಕ ಬಾಬಾ ಬಾಯ್ ಹುಷಾರು ಓಕೆ ಬೇಜಾರು ನಮ ಓ ಬೇಜಾರು ದಾಯಿಗ ಬಾಬಾ ಬೇಜಾರು ಇದು ಬಾತನಗಿರ್ ಬೇಜಾರು ಮರತ್ ಹೊರಡಿತ್ನೇನು ಸರ್ ಅಂದ್ ಏರೆಗ್ ಬೇಜಾರು ಬಾವಾ ಬಾವಿ ಏರ್ನ ಏತು ಬರ್ತದೆ ಬಿಸಿ ಬೇರೆ ಏತು ಬರ್ತದೆ ಬೇಜಾರು ಅಪ್ಪನ ಪನೇರನೆ ಸಾಧ್ಯಚ್ಚಿ ಅದು ಓಲಿ ಅರೆಗ್ ದಾದ ಆಪುಣಂದೇ ಪನರ ಸಾಧ್ಯಚ್ಚಿ ಆರಂಜಿ ಬಾವಿ ಅರೇನ ಊರಿಗೆ ಪೋಪ್ನಿಡ್ಡಾರೆ ನಾಡೊಂದಿತ್ತೆ ಜಾತ್ರೆ ಮುಗಿಬೊಕ್ಕ ಪಸೊಂದು ಪೋಪೆರ್ಗೆ ಮೂಜಿ ಟೆಂಪೋ ಬೋರ್ಡ್ಗೆ ಒಟ್ಟಿಗೆ ಅಂದೆ ಓಕೆ ಓಕೆ ಚಿಕನಕ್ ನುಂಗೆಲ್ಲ ನುಂಗೇಲ್ ಮಾರೆ ಪಜ್ಜಿ ಹೊಡಿ ಅವಲಿ ಮಾರೆ ರಾತ್ ಸುಲಭ ಕನಕ ದಿಕ್ಕ ನಿಂಗ್ಲಿನ ಕನಕ್ಕೆ ಇಜ್ಜು ಬಿಟ್ಟೆ ದಾದ ಬಾವ ಆಪನೊಂದುಲ್ಲೇರು ಸತೀಶ್ ಅನ್ನೆಲ್ಲ ಸತೀಶ್ ಅನ್ನ ಬಾವಾಗ ದಾದ ಆಪಣೊಂದೇ ಗೊತ್ತಾಪುಜಿ ಆರು ಓಲ್ ಉಲ್ಲೇರ ಎಂಚ ಉಲ್ಲೇರ ಒಲ್ಪ ಉಲ್ಲೇರ ದಾದ ಮಲ್ಪುವೇರ ಒಂಜಿಲ ಅರ್ಥ ಆಪುಜಿ ಸತೀಶ್ ಅನ್ನ ನುಂಗೆಲ್ ಕನಕ್ ಉಂಡೆ ಅಲ್ಪ ಮಸ್ತ್ ಉಂಡ ಇಲ್ಲ ಕೈತಾಲೆನಾ ಇಂಚಿ ಕನಕ್ಕೆ ಇಜ್ಜಿ ಕಾಡಿಡು ಇಂಚಿ ಕನಕ್ ಬಾರಿ ಬಂಗ ಮಾರೆ ಅಕ್ಕ ಬಲೆ ಓಕೆ ಪನೊಂದುಲ್ಲೇರು ಬಾವೆ ಅಂದಿರ್ ಈರು ಓಲ್ ಉಲ್ಲಾರ್ ಮಾರೆ ಬರ್ರ ಇರ್ ದುಬೈ ಡುಲ್ಲರ್ ಪಣ್ಣಿ ಆತ ಆರ್ ದುಬೈ ಡುಲ್ಲೆರ ಪಿದಾಯ್ ಡುಲ್ಲೆರ ಗೊತ್ತುಜ್ಜಿ ಓಲ್ ಉಲ್ಲೆರ ಎನ್ನ ಜಾಗಲ ಕ್ಲೀನ್ ಆಪುಂಡು ಅತೆ ಬೊಕ್ಕ JCB ಪಾಡ್ರೆಗ್ ಸುಲಭ ಅವಂದು ಬೇಗ ಆಪುಂಡು ಒಂದಂದ ಈರ್ನ ಜಾಗಡೆನೆ ಪಜ್ಜಿ ಕನಕೇನಾ ನುಂಗೆಲ ಕನಕೇನಾ ನನ್ನ ಕನಕ ಡಿಮ್ಯಾಂಡ್ ಆಪುಂಡು ಮಂಡ ಗ್ಯಾಸ್ ಇಜ್ಜಾತ ಪೂರ ಟಿವಿಡ್ ಬರ ಕೊರೊಂದುಲ್ಲೇರ್ ಗ್ಯಾಸ್ ಇಜ್ಜಿಂದು ಮುಲ್ಪ ಕನಕದ ಮಂಡೆ ಬೆಚ್ಚ ಇಜ್ಜಿ ಪನೊಂದುಲ್ಲೇರು ಅಂದೆ ಮಾರೆ ಅವಲಿ ಮಾರೆ ಎಂಕ್ಲೆಗ್ ಪೂರ ಓಲ್ ಓಲ್ ಪೋಡು ಮಾರೆ ಎತ್ತೆದು ದೂರ ಪೋಡು ಗೊತ್ತುಂಡಿ ಆಂಡಲ ಕನಕ ತಿಕ್ಕುಜಿ ಆಂಡಲ ಕನಕ ತಿಕ್ಕುಜಿ ಮಾರೆ ನಿಗ್ಲೆ ಪೂರ ಕನಕದ ಮಂಡೆ ಬೆಚ್ಚ ಇಜ್ಜತಿ ನಿಗ್ಲೆ ಮಂಡೆ ಬೆಚ್ಚ ಕನಕ ಓ ಒಂಚ ಬೇತಾಗಲ್ನ ಜಾಗ ಪೋದು ಪೆಟ್ಟು ತಿನ್ಪುನ ಅತಿ ಕಾಡುಂಡೆ ಒಲ್ಲಂಚ ಕಾಡು ಇಪ್ಪುನತಿತ್ತೆ ಕಾಡು ಪೂವ ಪರ ಕೇಂಡೇನ್ ಬೇತಾಗಲ್ನ ಜಾಗ ಗತ್ತು ಕಾಡು ಎಂಕ್ಲು ಪೂರ ಕಾಡುಗ್ ಪೋಪತ್ತ ಎಂಚ ಅಮ್ಮ ಓಲೆ ಓಕೆ ಪನೊಂದುಲ್ಲೇರು ಬಾವಿ
ಅರೆ ದಾದಾ ಅಪ್ಪನು ಗೊತ್ತಾಪ್ಜಿ ಬಾವಾಗ ಅಮ್ಮ ಓಲೆ ಓಕೆ ಅಮ್ಮ ಕಾಲ್ ಅನ್ಪರಂಡ ದಾದಾನ ದಾದಾಂದು ಗೊತ್ತಾಪ್ಜಿ ಭಾವನ ಪುರ ಕಾರ್ಬಾರ್ ರಾಜೀವಿ ಅಕ್ಕ ಬಂದರು ದೂರ ಪೋತೀರಿ ಹಾಯ್ ಗೈಸ್ ಎಂಚ ಉಲ್ಲಾರು ಎಂಕ್ಲು ಹುಷಾರಲ್ಲ ರಾಜೀವಿ ಅಕ್ಕ ಭಾರಿ ಅಪರೂಪ ರಾಜೀವಿ ಅಕ್ಕ ದೂರ ಪೋದಿತ್ತಾರು ಎಂಚ ಉಲ್ಲಾರು ಅನಸಾಂಡೆ ದಾದಾ ಸ್ಪೆಷಲ್ ಲೈವ್ ಸ್ವಾಗತ ಲೈಕ್ ಕೊರ್ಜಾಡೊಂಜಿ ಲೈಕ್ ಕೊರ್ಲೆ ರಾಜೀವಿ ಅಕ್ಕವೇ ಎನ್ನ ಗುಡ್ಡೆದ ಎಡ್ಡೆ ಉಂಡು ಕಣಕ್ ಜಾಸ್ತಿ ಕರ್ಮಾರು ಇಪ್ಪುನು ಅಂದೆ ಎಡ್ಡೆ ಕಣಕ್ ಮಾರೆ ಕರ್ಮಾರ್ದ ಬಾರಿ ಗಟ್ಟಿ ಕನಕವು ಗಟ್ಟಿ ಕಣಕ್ ಸೂಪರ್ ಕಣಕ್ ವನ ಸಾಂಡೆ ಏಕೇನೊಂದುಲ್ಲ ರಾಜೀವಿ ಅಕ್ಕ ವನ ಸಾಂಡ್ ರಾಜೀವಿ ಅಕ್ಕ ಎಂಕ್ಲೆಗೆ ಎಂಚಿನ ಗೊತ್ತಿಂది ಕುಕ್ಕುದ ಚಟ್ನಿ ಸೇವ್ ದ ಬೇರ್ ಬೊಕ್ಕ ತೇವ್ದ ಬೇರ್ಗೆ ಬೇರ್ ಸೇವ್ ದ ರಾಜೀವಿ ಅಕ್ಕ ದೂರ ಪೋದಿತ್ತಾರ ಊರುಗು ಮೇಲೆ ಬತ್ತಿತ್ತಾರ ರಾಜೀವಿ ಅಕ್ಕ ದಾದ ಎರಡು ಮೂರು ದಿನ ಆಡಾರಲ್ಲ ಇವು ಬರಂದೆ ರಾಜೀವ್ ಅಕ್ಕ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಯಾನ್ ಚೂರು ಬಿಸಿ ಇತ್ತೇ ಪನೊಂದುಲ್ಲೆರ್ ಅಂದೆ ಓಕೆ ಓಕೆ ಎಂಚೊಲ್ಲಾರು ಹುಷಾರುಲ್ಲಾರತ್ತೆ ಕೊರಿಯರೆ ಓಕೆ ಓಕೆ ಬತ್ತನ್ ಬತ್ತನ್ ದಾದಕ ಜುಪ್ ಮಲ್ತಾರು ಬಯ್ಯ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಸ್ಪೆಷಲ್ ದಾದೊಂಡು ರಾಜೀವಿ ಅಕ್ಕ ವೆಜ್ಜಾ ನಾನ್ ವೆಜ್ಜಾ ಮನಸ್ಸಿಗೆ ಬಯ್ಯ ಹುಷಾರುಲ್ಲೇ ಪನೊಂದುಲ್ಲೇರು ಓಕೆ ಓಕೆ ಹಾಯ್ ರಾಜೀವಿ ಅಕ್ಕ ಅಡ್ಡ ಬೂರಿಯೇ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ರಾಜೀವಿ ಅಕ್ಕ ಸತೀಶ್ ಅನ್ನೆ ಅಡ್ಡ ಬೂರಿಯರವೇ ಇನಿ ಕಮೆಂಟ್ ಬರ್ಪುಂಡಿನಾರೆಗೆ ಸತೀಶ್ ಅಣ್ಣ ಇನಿ ಕಮೆಂಟ್ ಬರ್ಪುಂಡೇರೆಗ್ ಕಮೆಂಟ್ ಬರೋಂದುಂಡ ಯಾನ್ ಎನ್ನ ಮೆಗ್ದಿನ ಇಲ್ಲಾಗ ಬೈದ್ದೆ ಅಂದೆ ಏಪ ಬತ್ತೀನಿ ಮೆಂಚೋಲ್ಲೇರು ಮೆಗ್ದಿ ಲಕ್ಕೊನ್ಲೆ ಸತೀಶ್ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಲಕ್ಕಲೇವೆ ಲಕ್ಕರ ಪಂಡೇರು ಈರು ಬಿಸಿ ಉಲ್ಲಾರು ಯಾನ್ ದಿನಲ ಕೇನುನು ನಿಗ್ಲೆಗ್ ಪೂರ ಅಂದಿ ಅಕ್ಕನಕ್ಕಿಂತ ಬಾರಿ ಕಡಿಮೆ ಆಯ್ತು ಪೂರ್ಪಾತಿರು ಪೂರ ಸತೀಶ್ ಅನ್ನಕ್ಕೆ ಏನೊಂದಿತ್ತೇರು ರಾಜೀವಿ ಅಕ್ಕ ಒಲ್ಲೇರು ಅಂದು ಪುರನ್ ಯಾರು ಏರು ಕಿಶೋರ್ ಅಣ್ಣತ ಲಕ್ಕಿಯ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಊರುಗತ್ ಬಾಂಬೆ ಡೇ ಓ ಬಾಂಬೆ ಡೇನೆ ಬಾಂಬೆಡ್ ಒಂಜಿ ಮೆಗ್ದಿ ಉಲ್ಲೇರಾ ಬೊಕ ಊರುಡ್ ಒಂಜಿ ಮೆಗ್ದಿ ಉಲ್ಲೇರತ್ತೆ ಅಂಚ ಅಡೆ ಪೋತಾರೆ ನೀ ಓಕೆ ಓಕೆ ಅಮ್ಮಗೂ ಹುಷಾರ್ ಇತ್ತಿಜ್ಜಿ ಅಮ್ಮ ಅಲ್ಪೊಲ್ಲೆರೆ ಮೆಗ್ದಿನ ಅಲ್ಪೊಲ್ಲೆರೆ ಅಪ್ಪಣ ನಿಗಲ್ನ ಫ್ಯಾಮಿಲಿ ಪೂರ ಬಾಂಬೆಡ್ ಉಲ್ಲೆರತೆ ಅಮ್ಮನ್ ತೂವರೆ ಬೈದ್ದೀನಿ ಅಂದೆ ನಿಗಲ್ ಫುಲ್ ಫ್ಯಾಮಿಲಿ ಪೂರ ಬಾಂಬೆಡ್ ಇಪ್ಪು ನಾನೇ ರಾಜೀವಿ ಅಕ್ಕ ಆಯ್ತು ಸತೀಶ್ ಅಣ್ಣ ಲಕ್ಕಿನ ಯಾರು ಸೀದಾ ಪೋಯಾರೆ ಲಕ್ಕೊಂದು ಒಲ್ಲಾರು ಉಲ್ಲಾರೆ ಅಮ್ಮ ಎಂಚ ಉಲ್ಲೇರು ಕೇನೊಂದುಲ್ಲೇರು ಸತೀಶ್ ಅನ್ನೆ ಅಮ್ಮ ಎಂಚ ಉಲ್ಲೇರು ರಾಜೀವಿ ಅಕ್ಕ ಮಸ್ತ್ ಟ್ಯಾಂಕ್ಸ್ ಸತೀಶ್ ಎನ್ನ ನೆನಪು ಉಂಡತೆ ಖುಷಿ ಆಪುಂಡು ಅಂದಂದು ಹಿರೇನಿ ಏಪಲ ಕೇನೊಂದಿತ್ತೆ ಅಂಕಲ್ ದೂರ ಪೋತಾರು ಮಾತೆರೆಲ್ಲ ಕೇನೊಂದಿಪ್ಪೇರು ಸತೀಶ್ ಅನ್ನೆ ಡೈಲಿ ಸರಜಕ್ಕೆ ಹೊಡೆತ್ತೀರು ಅರೆ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಬಾಂಬೆಗೆ ಎಂಕುಲ್ಲ ಬರ್ಪ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಬಾಂಬೆಗೆ ಎಂಕುಲ್ಲ ಬರ್ಪ ಅಂತ ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಅಮ್ಮಗೂ ಹುಷಾರು ಇತ್ತಿಜ್ಜಿ ಅಂಚ ತೂವರೆ ಬೈದಿನಿ ಎಂಚೊಲ್ಲೇರಿತ್ತೆ ಅಮ್ಮ ಸತೀಶ್ ಅನ್ನೆ ವೆಲ್ಕಮ್ ಪನೊಂದುಲ್ಲೇರು ಬಾಂಬೆಗೆ ಎಂಕುಲ್ಲ ಬರ್ಪ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ದಾದಾ ಅಲ್ಪುನಿತ್ತೆ ರಾಜೀವಿ ಅಕ್ಕ ರಡ್ಡು ಎಡ್ಮ ಜೋಕುಲು ಎಂಕುಲು ರಡ್ಡು ಅಣ್ಣೆ ಬೊಕ್ಕ ಒಂಜಿ ಮೆಗ್ದಿ ಊರುಡು ಎಡ್ಮ ಜೋಕುಲ ನಿಗಲ ರಡ್ಡು ಅಣ್ಣೆ ಬೊಕ್ಕ ಒಂಜಿ ಮೆಗ್ದಿ ಮೂಜಿ ಜನ ಊರುಡು
ಐನು ಜನ ಬಾಂಬೆ ಡುಲ್ಲ ರತೆ ಕೆಟ್ಟೆ ಚಾನ್ಸ್ ಸೂಪರ್ ಮಾರ್ರೆ. ಇವರು ರಡ್ಡೆ ಬೇಜಾರನ್ನಾಗ ಅನ್ನೆಲ ಒಂಜಿ ಮೆಗ್ದಿಲ ಊರು ಡಿಪ್ಪುನು ಬೊಕ ಐನ್ ಜನ ನಿಕುಲು ಬಾಂಬೆಡ. ಓಕೆ ಓಕೆ. ಆಯ್ಕತೆ ಎನ್ನ ಅಮ್ಮಗ್ಲ ಜ್ವರ 4 ದಿನ ಆಂಡ್ ಕಡಿಮೆ ಇಜ್ಜೆ ಸತೀಶ್ ಅನ್ನ ಜ್ವರ. ಜ್ವರ ಕಮ್ಮಿ ಇಜ್ಜ ಸತೀಶ್ ಅನ್ನ. ಸುರೇಶ್ ಆಚಾರ್ಯ ಹಾಯ್ ಬ್ರದರ್. ಹಾಯ್ ಸುರೇಶ್ ಬ್ರದರ್ ಎಂಚೆಲ್ಲರು ಅನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊಡ್ತಾರೆ ನನಗೆ. ಲೈವ್ಗೆ ಸ್ವಾಗತ. ಸುರೇಶ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೇವೆ. ರಡ್ಡೆ ಅಣ್ಣ ಒಂಜಿ ಅಕ್ಕ ಒಂಜಿ ಮೆಗ್ದಿ ಬಾಂಬೆಡು. ರಡ್ಡೆ ಅಣ್ಣೆ ಒಂಜಿ ಅಕ್ಕ ಒಂಜಿ ಮೆಗ್ದಿ ಬಾಂಬೆ ಡಿಪ್ಪುನೆ. ಓಕೆ ಓಕೆ ಆಯ್ಕತೆ ಸೂಪರ್ ಮಾರೆ ನಿಕಲ್ನ ಫ್ಯಾಮಿಲಿ ಬಾಂಬೆಡುಲ್ಲ ರತೆ ಅಂದು ಏ ಪನೊಂದುಲ್ಲೆರ್. ಆಯ್ತು ಬೇಜಾರನ್ನಾಗ ತಿರ್ಗೊಂಡು ಬರಾಕೊಂಡು. ಕಮ್ಮಿಂಡು ಚೂರು ಕೆಮ್ಮ ಜೋರು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅವೇ ಅಂದೆ. ಕಮ್ಮಿ ಯಾರಿಗೆ ಏನಿಂది ಕೆಮ್ಮು ಇತ್ತುಂಡ. ಕೆಮ್ಮ ಪೂರ ಕಮ್ಮಿ ಆಪಿ ಜತೆ ಪಕ್ಕ. ಇತ್ತೆ ಜಾಸ್ತಿ ಮಾರೆ ಕೆಮ್ಮ ಶೀತ ಪೂರ. ತುಂಬುದ ಎಫೆಕ್ಟ್. ಗ್ಯಾಸ್ ಉಂಡೆ ಬಾಂಬೆಡು ಪೂರ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ರಾಜೀವ್ ಯಾಕೆ ಗ್ಯಾಸ್ ಪೂರ ಉಂಡೆ ಬಾಂಬೆಡು. ಗ್ಯಾಸ್ ಇಜ್ಜಿನ ಬೊಬ್ಬೆಡೊಂದುಲ್ಲೆರು ಮಾಡ್ತಿಲ್ಲ. ಗ್ಯಾಸ್ ಪೆಟ್ರೋಲು ಪೂರ ಇತ್ತೆ ಮುಗ್ಗಿಂಡತ್ತ. ಚಾನ್ಸ್. ಗ್ಯಾಸ್ ಇಜ್ಜಿನ ಮಲ್ಲೆಜಿ ಸತೀಶ್ ಅನ್ನೆ ಒಂಜಿ ಮೂಜಿ ಲೋಡ್ದ ಅದು ಕನಕ ಮಲ್ತಿತ್ತೇರ್ಗೆ ಟೆಂಪೋಡ್ ಪಾಡೊಂದು ಪೋಪಿನಿ. ಒಂಜೊಂದು ಲೋಡ್ ಕೇನ್ಗ ಸತೀಶ್ ಅನ್ನಡ. ಸತೀಶ್ ಅಣ್ಣ ನಲ್ಪುಂಡು ಕನಕ್. ಸುರೇಶ್ ಬ್ರದರ್ ಒಲ್ಲರು ಅರ್ಪೋಯರ ಅಂದ್. ಫಸ್ಟ್ ಟೈಮ್ ಬರ್ತೀನಿ ನಾನು. ದಾದನ ದುಂಬರ ಬತ್ತಿಲೆಕ್ಕ ಉಂಡಾರು. ಅರೇನು ತೂತಿಲಕ್ಕೊಂಡು. ಅರೇನ್ ತೂತಿಲೆಕ್ಕೆ ಜರ ಲೈವ್ಗೆ ಬತ್ತಿಲೆಕ್ಕೊಂಡು. ಅವ್ವೇಯ ಲೈವ್ಗು ಬೊಕ್ಕ ನಿಜ ಏರೇನು ತೂತ ನಮ್ಮ ಏರೆಲ್ಲ ತೂತು ಲೈವ್ ಹಿಡಿತು ನಗ್ಲೇನು. ಶುಂಠಿ ಕಿನ್ಯ ಚಾಕ್ಲೇಟ್ ಲೆಕ್ಕ ಜಿಂಬರೆ ಪನ್ಲೆ ಸತೀಶ್ ತೆಮ್ಮಗು ಬಾರಿ ಎಡ್ಡೆ ಆಪುಂಡು. ಅಲ್ಲೇ ಸತೀಶ್ ಅನ್ನ ಇಲ್ಲೇ ಶುಂಠಿ ಉಂಡತ್ತೆ ಚಾಕ್ಲೇಟ್ ಲೆಕ್ಕ ಬಾಯ್ಡ್ ಪಾಡೋ ಒಂದು ಇಪ್ಪೊಡ್ಗೆ ಮತ್ತೆ ಖಾರ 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 ಆಪುಂಡತ್ತೆ ಎಡ್ಡೆ ಆಪುಂಡು ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಕೇಶವ ದೇವಾಡಿಗ ಹಾಯ್ ಹಾಯ್ ಕೇಶವ ಬ್ರದರ್ ಎಂಚೊಲ್ಲರು ಅನಸಾಂಡೆ ದಾದಾ ಸ್ಪೆಷಲ್ ಕೇಶವ ಬ್ರದರ್ ಲೈವ್ಗೂ ಸ್ವಾಗತ. ಕೇಶವ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೇವಿ. ಎನ್ನ ತೆಮ್ಮ ಅಂಚನೆ ಕಮ್ಮಿ ಆಯ್ನಿ ಪನೊಂದುಲ್ಲೆ ತುಲೆ ಸತೀಶ್ ಅನ್ನ. ಶುಂಠಿನ ಚಾಕ್ಲೇಟ್ ತಿನ್ಲೇಕ ತಿನ್ನೋಂದು ಇಪ್ಪೊಡ್ಗೆ ಐಟ್ ಕೆಮ್ಮ ಕಮ್ಮಿ ಆಪುಂಡಿಗೆ ರಾಜೀವ್ ಅಕ್ಕನ ಕೆಮ್ಮಲ ಅಂಚನೆ ಕಮ್ಮಿ ಆಪುಂಡು ಪನೊಂದುಲ್ಲೆರ್. ಸುರೇಶ್ ಬ್ರದರ್ ಪನೊಂದುಲ್ಲೆರ್ ನಿಗಲೇನ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಆಪುಂಡು ಪನೊಂದುಲ್ಲೆರ್. ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸುರೇಶ್ ಬ್ರದರ್ ಥ್ಯಾಂಕ್ಸ್ ಅವೇ. ಅಂದೇ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಹಾ ಸತೀಶ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಇತ್ತೆ ಅಂಗಡಿ ಬಂದ್ ಆಂಡ್ ಎಲ್ಲ ತೂಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಓ ದೇರೆ ಶುಂಠಿ ಇಲ್ಲಾಡಿ ಇಜ್ಜೆ ಕನತಿತ್ನ ಸತೀಶ್ ಅನ್ನ. ಇತ್ತೆ ಅಂಗಡಿ ಬಂದ ಅಂಡಿಗೆ ಎಲ್ಲೆ ತೂಪೇರ್ಗೆ. ಎನ್ನ ತೆಮ್ಮ ಮಸ್ತ್ ಜೋರು ಇತ್ತುಂಡು ಎಂಕ್ ಐಟೆ ಕಮ್ಮಿ ಆಯ್ನಿ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಇದು ನಾವು ತಿಕ್ಕೊಳದ ಚಾಕ್ಲೇಟ್ ಖಾರ ಎಡ್ಡೆ ಶುಂಠಿದ ಚಾಕ್ಲೇಟ್ ಉಂಡು ಐಡ್ದು ಶುಂಠಿ ಎಡ್ಡೆ. ಇದು ಇಂಚಿ ಸುರೇಶ್ ಬ್ರದರ್ ಲೈಕ್ ಕೊರಿಯರೇ. ಕೇಶವ ಬ್ರದರ್ ಲೈಕ್ ಕೊರಿಯರೆ ಅರ್ದೂರ ಪೋಯರ ಹಾಯ್ ಪಂಡದು ಅರ್ಪೋಯರ ಅಂದ್. ಖಾರ ಖಾರ ಚಾಕ್ಲೇಟ್ ಅವಳ ಲಾಯ್ಕ್ ಆಪುಂಡು. ಶುಂಠಿ ಉಂಡು ಏ ಇಲ್ಲಡೆ ನಡ್ತೆ ಮಸ್ತ್ ನೆನ್ಪಿಜ್ಜಿ ಅಲ್ಲ ಓ ಶುಂಠಿ ಇಲ್ಲಾಡೆ ಉಂಡೆ ಅಂಡೇರೆ ನೆನ್ಪೆ ಇಜ್ಜಿ ಆತೆ ಶುಂಠಿದ ಕೊರ್ಲೆ ಅಮ್ಮಗಿತ್ತೇನೆ ತಿನ್ನೋಂದಿಪ್ಪಾಡು ಶುಂಠಿ ತೂಕ ಆತ್ ಕೊರ್ಲೆ ಅಮ್ಮಗ್ ಸತೀಶ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದ್ ತೂಕ ಆತ್ ಕೊರ್ಲೆ ತೂಕ ಬೊಕ್ಕ ಮಲ್ಪಲೆ ಅಂಗಡಿ ಅಂಡ ತೂಕ ಮಲ್ತು ಕೊರೋಡು ಇಲ್ಲಾಡಿ ದಾದ ತೂಕ ಮಲ್ಪುನ್ ಕೊರ್ಲೇರು ರಾಜೀವ್ ಅಕ್ಕ ಹಾಯ್ ಸುರೇಶ್ ಪನೊಂದುಲ್ಲೇರು. ಸುರೇಶ್ ಬ್ರದರ್ ಉಲ್ಲರೆ ರಾಜೀವ್ ಅಕ್ಕ ಇರೆಗ ಹಾಯ್ ಪಂಡೇರು. ಸುರೇಶ್ ಬ್ರದರ್ ಉಲ್ಲರೆ ಹಾಯ್ ಪಲ್ಲಿ ಉಲ್ಲರ. ಆರ್ನ ಒಂಜಿ ನಿದ್ರೆ ಆಂಡ್ ಅಂದು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಅಮ್ಮನ ನಿದ್ರೆ ಆಂಡ ಒಂಜಿ ಬೇಗ ಜಪ್ಪು ನಮ್ಮ ನಿಗಲೇನ ಊರು ಅಲ್ಪಕ್ಕೇನೊಂದುಲ್ಲೇರು ಸುರೇಶ್ ಬ್ರದರ್ ಎಂಕಲೇನ ಊರು ಕಾರ್ಲಾಯೆ ಕಾರ್ಲ ಸುರೇಶ್ ಅನ್ನ ಎಂಕಲ್ನ ಊರು ಕಾರ್ಲ ಅವೇ ಈರ್ನ ಊರು ಅಲ್ಪ
ಲೈಕ್ ಕೊಡ್ತಾರ ಸುರೇಶ್ ಬ್ರದರ್. ಹ್ಮ್ ಕಮೆಂಟ್ ಮಾಡ್ಲಕ್ಕ ಮೇರು ಮೇರ ಏನು ಆರೆ ಇಮ್ರಾನ್ ಬೈದೇರು ಲೈವ್ಗೂ. ನಮ್ಮ ಊರು ಕಾರ್ಕಳ, ನಿಮ್ಮ ಊರು ಯಾವುದು? ಕಾರ್ಕಳನೆ ಇರ್ಲಲ್ಲ ಕಾರ್ಲನೆ ಕಾರ್ಲದಾರಿ ಎಂಕಲ್ನಲ್ಲ ಕಾರ್ಲನೆ ಊರ್ದಾರಿ ನಮ್ಮ ಒಂಜೆ ಊರ್ದಾಗ್ಲ ಪಂಡ. ಹೌದು, ಕರಿಯಕಲ್ಲು ಕಾರ್ಕಳ ನಮ್ದು. ನಿಮ್ದು ಯಾವ ಕಲ್ಲು ಕಾರ್ಕಳ? ಕಾರ್ಲ ಒಂಜೆ ಕಲ್ಲು ಇಪ್ರು ಮಾರೆ ಕರಿಯ ಕಲ್ಲು ಈರ್ಲ ಒಂಜಿ ಕೇನು ಬೊಕ ಆ ಕಲ್ಲು ಉಂಟು ನಿಕ್ ಕಲ್ಲು ಏತ್ಬೋಡು ಕಾರ್ಲಾಡು. ಐಕೊಂಜಿ ಮಾತ್ರ ಬುದರತ ಕರಿಯ ಕಲ್ಲು ಒಂಜಿ ಮಲ್ಲ ಮಂಡೆ ಅತ್ತ ಅಂಚದು ಬೊಕ ಪೂರ ಕಿನ್ನೆ ಕಿನ್ನೆ ಕಲ್ಲುಲ್ಲನೆ ಐಕ್ಲೆ ಪೂರ ಪುದಾರಿ ಇಜ್ಜತ. ಅಂದೆ ಸುರೇಶ್ ಬ್ರದರ್ ಎಂಕಲ್ನ ಕರಿಯ ಕಲ್ಲು ಕಾರ್ಕಳ ಇರ್ನ ಓ ಕಲ್ಲು ಕಾರ್ಕಳ. ಆರು ತೂವೊಂದು ವರ ಪೋಯರಂದು ಇಜ್ಜೆರಾರು. ಸತೀಶನ್ನೇ ರಾಜೀವ್ ಯಾಕ ದೂರ ಪೋಯಾರು? 4 ಜನ ಉಳ್ಳೇರತ್ತ ಐಡಿಡು. ರಾಜೀವ್ ಯಾಕ ಜಾತ್ರೆಗ್ ಬಲೆ 16ಗೂ ಎಂಕಲ್ನ ಊರ್ದ ಜಾತ್ರೆ. ರಾಜೀವ್ ಯಾಕ 14 17ಗ್ ಪೆರ್ಡೂರ್ಡ ಜಾತ್ರೆ ಅವೆ. ಸತೀಶನ್ನೇ ಪನೊಂದುಲ್ಲೇರು ಪೋಡ್ಗೆ. ಸುರೇಶ್ ಬ್ರದರ್ನ ಪದಾವ ಓಕೆ ಓಕೆ. ಹತ್ತೂರು ಪದಾವ ಓ ಪದಾವು ಕುಂಟಾಡಿ ಪದಾವ 10 ಪದಾವ ವಾಮದ ಪದಾವ ಓ ಪದಾವು. ಬೊಕ ಒಲ್ಪ ಪೂರ ಪದಾವುಲು ಎಂಕ ಕರೆಕ್ಟ್ ಗೊತ್ತು. 10 ಪದ ಗೊತ್ತು, ಕುಂಟಾಡಿ ಪದ ಗೊತ್ತು, ವಾಮದ ಪದ ಗೊತ್ತುಂಡು. ಬೊಕ ಓ ಪದ ಉಂಡು. ರಾಜೀವ್ ಯಾಕ ದೂರ ಪೋಯರು? 10 ಪದವ ಓಕೆ ಓಕೆ ಇರ್ ಕೈತಾಳ್ದಾರಿ. 10 ಬತ್ತಿತ್ತೆ ಎಂಕುಲು ಈ ಸರ್ತಿ. 10 ಬರ್ಪ ಸಾಂಚ್ ಮರಿಗೆ ಬರ್ಪ. ಇರ್ನ 10 ಪದ ಅವತ್ತೆ ಉಲ್ಲೆ ಬರೆಪುನು ಬೊಡ್ಚ ಇರೇಗ್ ಎಡ್ಡೆ ತೂಡ ಆಂಡ್ ಪಂಡ ಆಂಡ್ ಎಡ್ಡೆ ಉಲ್ಲೆ ಬರೆಪುನು ಬೊಡ್ಚ ಇರೇಗ್ ಎಡ್ಡೆ ತೂಂಡ ಆಂಡ್ ಪಂಡ ಆಂಡ್ ಎಂಚಿನೇ ಸತೀಶನ್ನ ಎಂಚಿನವು ಎಂಕ ಓದಾರ್ಲ ಬರ್ಪು ಜವು ಎಡ್ಡೆ ತೂಂಡ ಆಂಡ್ ಪಂಡ ಆಂಡ್ ಎಡ್ಡೆ ತೂಂಡ ಆಂಡ್ ಪಂಡ ಆಂಡ್ ಎಂತೆ ಅಂಚತ್ತಿ ಮುಗಿಂಚೆ ಅರೆಗ್ ರಪ ರಪ ಕಮೆಂಟ್ ಪಾಡ್ರಚ್ಚಾ ಅಂಚ ಈರ್ ಲೆತ್ತ ಲೆಕ್ಕನೆ ಯಾರ ಕಡೆ ವಾಯ್ಸ್ ಮೆಸೇಜ್ ಇದ್ನ ನಾ ಉಲ್ಲೆ ಬರ್ಪುಂಡು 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 ವಿಡಿಯೋಗ್ ವಾಯ್ಸ್ ಮೆಸೇಜ್ ಬೈದಿನತ್ತ ಅಂಚನೆ ಲೈವ್ ನಾನು ವಾಯ್ಸ್ ಮೆಸೇಜ್ ಬತ್ ನೆಡ್ಡೆ ಉಂಡು ಪನ ರಪ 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 ಕೇನೆ ಕ್ವಶನ್ಗೆ. ಸುರೇಶ್ ಬ್ರದರ್ ಒಣಸಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೇಗ್ 10 ಪದಾವು. ರಾಜೀವ್ ಯಾಕ ಎಲ್ಲಿ ಹೋದ್ರು? ಕಾಲ್ ಬರ್ತದೆ ನಾನು ಇರೇಗ್ ಬರೆಯರೆಗ್ ಪೂರ ಇಜ್ಜಿ ತೂಂಡ ಆಂಡ್ ಪಂಡ ಆಂಡ್ ಪನ್ನಿ. ಓ ಅಂಚೆ ಅತ್ತೆ ಅವಳು ಅಂದ್ ಮಾರೆ ಕರೆಕ್ಟ್. ಇರೇಗ್ ಬರೆಯರೆಗ್ ಪೂರ ಇಜ್ಜಿ ತೂಂಡ ಆಂಡ್ ಪಂಡ ಆಂಡ್ ಪನ್ನಿ. ಓ ಅಂಚ ಉಲ್ಲೆ ಬರೆಪುನ್ ಬಡ್ಚಿ ಇರೇಗ್ ಎಡ್ಡೆ ತೂಂಡ ಆಂಡ್ ಪಂಡ ಆಂಡ್ ಅಂಚ ಇತ್ತೆ ಇತ್ತೆ ಗೊತ್ತಾಂಡ್ ಗೊತ್ತಾಂಡ್ ಗೊತ್ತಾಂಡ್. ಓ ಅಂಚ ಅತ್ತೆ ಸುರೇಶ್ ಬ್ರದರ್ ಇರಾ ಇದ್ದ ದಾದನ ಪಂಡೇರ್. ರಾಜೀವ್ ಯಾಕಾಗ ಕಾಲ್ ಬತ್ತುಂಡ ಅಂದ ಅಂದಂದು ಯಾರೇ ಕಾಲ್ ಬತ್ತುನಂದ ಅರ್ನ ಕಮೆಂಟ್ ಬರೊಂದಿಜ್ಜಿ. ಸುರೇಶ್ ಅನ್ನ ಇಜ್ಜಿ ನನಾವಡು ನಾಸು ನನಾವಡೆ ದಾದಾ ವನಸು ಸ್ಪೆಷಲ್ ಉಂಡು ಸುರೇಶ್ ಬ್ರದರ್
ದಾದಾ ಸ್ಪೆಷಾಲಿನಿ ತರಕಾರಿಯಾ ವೆಜ್ಜಾ ನಾನ್ ವೆಜ್ಜಾ ದಾದಾ ಉಂಡಿ ಗ್ಯಾಸ್ ಈತನೆಟ್ಟ ದಾಲ ಪ್ರಾಬ್ಲಮ್ ಇಜ್ಜಿ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ರಾಜೀವ್ ಅಕ್ಕ ಗ್ಯಾಸ್ ಈತನೆಟ್ಟ ದಾಲ ಪ್ರಾಬ್ಲಮ್ ಇಜ್ಜಿಗೆ ಒಲ್ಪ ಉಲ್ಲಾರ ನಿಗುಲು ನೆಟ್ವರ್ಕ್ ಅಂತೆ ಎಡ್ಡೆ ಉಂಡು ದುಂಬುದಲ್ಪನೆ ಉಲ್ಲೇ ಸತೀಶ್ ಅಣ್ಣ ಜಾಲ್ಡೆ ಉಲ್ಲ ಮತ್ತೆ ಅಂತೆ ನೆಟ್ವರ್ಕ್ ಉಂಡ ತೋಜುಂಡು ಬೊಕ್ಕ ದಾದ ಗೊತ್ತು ಜೀರಿತೆ ಪಂಡರ್ಡ ಮರ ಕಟ್ಟಾಂಡ ಹೆಂಗ್ ಗೊತ್ತು ಜೀರಿ ಪಂಡದು ದುಂಬುದಲ್ಪನೆ ಉಲ್ಲ ತರಕಾರಿಗೆ ಸುರೇಶ್ ಬ್ರದರ್ ತರಕಾರಿಯಾ ಓಕೆ ಓಕೆ ಗ್ಯಾಸ್ ಮುಗ್ಗಿಂಡ ದಾದೆ ಟೆನ್ಷನ್ ನಿಖುಲು ದಿನಾಲ ದಿಂಜಾಲೆ ಗ್ಯಾಸ್ ಪನೊಂದುಲ್ಲೇರು ನಿಖುಲೆ ದಿಂಜಾಲೆ ಗ್ಯಾಸ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ನಾನು ಅಂಚನೆ ಮಲ್ಪಡಾತೆ ನಂದು ರಾಜೀವಿ ಅಕ್ಕ ಜಾತ್ರೆಗೆ ಬಲ್ಲೆ 15 ಎಂಕಲ್ನ ಊರ್ದ ಜಾತ್ರೆ ರಾಜೀವಿ ಅಕ್ಕ ಸತೀಶಣ್ಣ ಊರ್ದ ಜಾತ್ರೆವೇ 16 ಬಲೆ ಪನೊಂದುಲ್ಲೇರು ಜಾತ್ರೆಗೆ ಬಲೆ ಪನೊಂದುಲ್ಲೇರು ಓ ಸುಜಾತಕ್ಕ ಬರ್ತೀರಿ ನಮಸ್ಕಾರ ಮಾತ್ರೆಗ್ಲ ಪನೊಂದುಲ್ಲೇರು ಸುಜಾತಕ್ಕ ನಮಸ್ಕಾರ ಸುಜಾತಕ್ಕ ಇರೆಗ್ಲ ಎಂಚಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ಜೋಕ್ಲು ಎಂಚಲ್ಲೇರು ಸುಜಾತಕ್ಕ ಲೈಕ್ ಕೊರ್ಲೇವೆ ಕನಕ್ ಜಾಸ್ತಿ ಮಲ್ಪಡು ಅವ ಕಾಸು ಯಾನು ಕನಕಗೆ ಜಾಸ್ತಿ ಮಲ್ಪಡ ಅವಿಯೇ ಸತೀಶಣ್ಣ ಕನಕಗೆ ಜಾಸ್ತಿ ಮಲ್ಪಡ ಅವು ನನ್ನ ಏನು ಅವೇ ರೇಟೆ ಕನಕ ಕೊರಡ್ಚಿತ್ತೆ ಗ್ಯಾಸ್ ಎಲ್ಲ ಇಜ್ಜಾತೆ ನನ್ನ ಅಂಚ ಓಕೆ ಸತೀಶ್ ಬರ್ಪೆ ಥ್ಯಾಂಕ್ಸ್ ಇರೆಗ್ ಇನ್ವೈಟ್ ಮಲ್ತಿನೆಕ್ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಟ್ಯಾಂಕ್ಸ್ ಇರೆಗ ಅವ ಇನ್ವೈಟ್ ಮಲ್ತಾರತ್ತೆ ಜಾತ್ರೆಗೆ ಬಲೆಂದು ಐಕ್ ಟ್ಯಾಂಕ್ಸ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಹಾಯ್ ಸುಜಾ ಪನೊಂದುಲ್ಲೇರು ಸುಜಾತಕ್ಕ ಉಲ್ಲಾರೆ ರಾಜೀವಿ ಅಕ್ಕ ಇರೆಗ ಹಾಯ್ ಸುಜಾ ಪಂಡೇರು ದೂರ ಬಯರು ಸುಜಾತಕ್ಕ ಓಯ್ ಕುರ್ಲು ಅಕ್ಕ ದೂರ ಬಯರಿ ಒಂಜಿ ಲೈಕ್ ಕೊರ್ಲೆ ಕೊರ್ಲು ಸಿಸ್ಟರ್ ನೆರ್ಪೇರ ದೂರ போயிறாரு ಹಾಯ್ ಪಂಡೇರ್ ತುಲೆ ರಾಜೀವ್ ಅಕ್ಕ ಹಾಯ್ ಪಂಡೇರ ವೇರೆಗ್ಲ ಭಲೆ ಚರ್ಮುರಿ ಗೆತ್ತು ಕೊರ್ಪೆ ಪೂರ ಜನಕ್ಲ ರಾಜೀವ್ ಅಕ್ಕ ಹಾಯ್ ಪಂಡೇರವೆ ಸುಜಾತಕ್ಕ ಚರ್ಮುರಿ ಬರ್ಚಿಯ ಕುರ್ಲು ಪುರ ಸುಜಾತಕ್ಕ ಕೊರ್ಪೇರು ಅರ್ರ ಕುರ್ಲು ಸ್ಟಾಕ್ ಇಪ್ಪುಂಡು ಜಾತ್ರೆಗೆ ಪನ್ಲೆ ಅವೇ ಸತೀಶ್ ಅಣ್ಣ ಕುರ್ಲು ಕೊರ್ಪೇರು ಲೈಕ್ ಒಂಜಿ ಲೈಕ್ ಕೊರ್ಲಿ ಇತ್ತೆ ಗ್ಯಾಸ್ ದುಂಬುದ ಪೂರ ದಿಕ್ಕೆಲ್ಡೆ ಮಲ್ದಿನಿ ಅತ್ತೆ ಅಟಿಲ್ ಅಂದ್ ರಾಜೀವ್ ಅಕ್ಕ ಇತ್ತೆ ಪೂರ ಗ್ಯಾಸ್ ದುಂಬು ಪೂರ ದಿಕ್ಕೆಲ್ಡೆ ಸುಜಾತಕ್ಕ ಲೈಕ್ ಕೊರ್ಜಾರೆ ಲೈಕ್ ಕೊರ್ಲೆ ಅವೇ ಬಾರಿ ಅಪೂರ್ಪಾಯರಾರು ತೆಲ್ತೊಂದುಲ್ಲೇರು ದಿಕ್ಕೆಲ್ಡೆ ಅಡಿಗೆ ಮಂತ ಲಾಯ್ಕತ್ತ ರುಚಿ ಜಾಸ್ತಿ ಸತೀಶಣ್ಣ ಯಾನು ಒಂಜಿ ಬಿರಿಯಾನಿ ತಿನ್ಪೆ ಪನೊಂದುಲ್ಲೇರು ಓ ಇರು ಬಿರಿಯಾನಿ ತಿಲ್ಲೆ ಜಾತ್ರೆಗೆ ಬೊಕ್ಕ ಕುರ್ಲು ಬೋಡಂಡ ಸುಜಾತ ಕಡಕೇನ್ಲೆ ಆರು ಕೊರ್ಪೇರು ಆರ ಎಂಕಲ್ ನಾ ಕುರ್ಲು ದಕ್ಕಾತ ಇರು ಜಾತ್ರೆದಾನಿ ಬಿರಿಯಾನಿ ತಿನ್ಪಾರೆ ನಂದು ಅತ್ತೆ ಸತೀಶಣ್ಣ ಇರಾಗ ಜಾತ್ರೆಗೆ ಒಂಜಿ ಬಿರಿಯಾನಿ ಬೋರ್ಡೆ ನಂದು ಕೊರಿಯೆ ಪನೊಂದುಲ್ಲೇರು ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನಿಯಾಕ್ ಎಂಕ್ ಚರ್ಮುರಿ ಬೊಡ್ಚಿ ಎಂಕ್
ಕರ್ಬು ಜ್ಯೂಸು, ಸೋಡಾ ಸರ್ಬತ್, ಗೋಲಿ ಬಜೆ ಪೂರ ಬೋಡು. ಓ ಇಷ್ಟ ಅಂದರೆ ಸತೀಶನ್ನೆ ತೂಲೆ ಆರ್ ಜಾತ್ರೆ ಬತ್ತಂಡ ಕೆಲವು ಬೋಡೆ ಆಪುಂಡು ಚರ್ಮುರಿ ಬೊಡ್ಚಿಗೆರೆಗ್ ಕರ್ಬು ಜ್ಯೂಸ್ ಬೋಡ್ಗೆ, ಸೋಡಾ ಸರ್ಬತ್ ಬೋಡ್ಗೆ, ಗೋಲಿ ಬಜೆ ಪೂರ ಬೋಡ್ಗೆ ರೆಗ್ 3 ಲಕ್ಷ ಕೊರ್ಲೆ ಅನ್ನ ಎಂಕ್ ಜಾತ್ರೆಗ್ ಕಾಸಿಜ್ಜಿ ಮದಿಮೆ ಬೊಡ್ಚಿ ಪನಂದುಲ್ಲೇರ್ ಅವು ಆಪುಜಿ ಸತೀಶನ್ನ ಅವು ನಾಗೇಶನ್ನೆ ಮದಿಮೆಗಿಂದು 3 ಲಕ್ಷ ಕೊಡ್ತೀನಿ ಇರ್ ಜಾತ್ರೆಗ್ ಕೊರ್ಂಡ ಎಂಚ ಆರ್ ಬೊಕ್ಕ ಕೇಂದ್ರೆರ್ಡೆ ಯಾನ್ ಎಂಚ ಬನ್ನಿ ದಾದ ಪನ್ಪುನರೆಗ್ ಮದಿಮೆಗಿಂದು ಕೊಡ್ತಿನ ಕಾಸುನು ಇರ್ ಜಾತ್ರೆಗ್ ಒಂದೊಂದು ಖಾಲಿ ಮಲ್ಪುವಾರ. ಮುನ್ನಾ ಪೂಜಾರಿ ಹಾಯ್ ಮುನ್ನಾ ಬ್ರದರ್ ಆರು ಮುರಾನಿ ಲೈವ್ಗ್ ಬತ್ತಿತ್ತೇರು ಮುನ್ನಾ ಬ್ರದರ್ ಮಸ್ತ್ ಥ್ಯಾಂಕ್ಸ್ ನೀ ಲೈವ್ಗ್ ಬತ್ತಿನೈಕ್ ಮುನ್ನಾ ಬ್ರದರ್ ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಒಂಜಿ ಲೈಕ್ ಕೊರ್ಲೆ ಮುನ್ನಾ ಬ್ರದರ್ ಅವೇ ಬೊಕ ಎಂಚೊಲ್ಲರು ಇರು ಬಾರಿ ಅಪುರ್ಪತೆ ಯಾನ್ ಚರಂಬುರಿಡೆ ಜಾತ್ರೆ ಮುಗ್ಗಿಯೋಡು ಅಂದು ಉಲ್ಲೆ ರಾಜೀವ್ ಅಕ್ಕ ಸತೀಶನ್ನೆ ಚರಂಬುರಿಡೆ ಜಾತ್ರೆ ಮುಗ್ಗಿಯೋಡು ಉಲ್ಲೇರ್ಗೆ ಅಂಚಂಡ ಇರೆ ಕರ್ಬು ಜ್ಯೂಸ್ ಲೆಜ್ಜಿ ಸೋಡಾ ಸರ್ಬತ್ ಲೆಜ್ಜಿ ಗೋಲಿ ಬಜೆ ಲೆಜ್ಜಿ ಒನ ಸಾಂಡ್ ಅನ್ನ ಪನೊಂದುಲ್ಲೇರು ಮುನ್ನಾ ಬ್ರದರ್ ಒನ ಸಾಂಡ್ ಬ್ರದರ್ ಮುನ್ನಾ ಬ್ರದರ್ ಎಂಕ್ಲ ಒನ ಸಾಂಡೆ ಈರ್ನ ಒನ ಸಾಂಡೆ ಎಂಕ್ಲೆಗ್ ವೆಜ್ ಮುನ್ನಾ ಅನ್ನ ಲೈಕ್ ಕೊರಿಯಾರೆ ಓಕೆ ಥ್ಯಾಂಕ್ ಯು ಬಾರಿ ಅಪೂರ್ಪ ಆತಾರತೆ ಮುನ್ನಾ ಬ್ರದರ್ ಈರ್ನ ಒನ ಸಾಂಡೆ ದಾದ ಇರೆಗ್ ಸ್ಪೆಷಲ್ ಅದಾದೆ ಪೇರ ಗ್ಲಾಸ್ ಕೊರಿಯರು ಹಾಗಾದ್ರೆ ನಾನು ಬರಲ್ಲ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಸತೀಶನ್ನ ಹಾಗಾದ್ರೆ ನಾನು ಬರಲ್ಲ ಪನೊಂದುಲ್ಲೇರು ಇರು ಜಾತ್ರೆಗ್ ಲೆತ್ತದು ಇರು ಚರ್ಮುರಿಡೆ ಜಾತ್ರೆ ಮುಗಿಯೋಡು ಪಂಡ ಆಪುಂಡೆ ಸತೀಶನ್ನ ಹಾಗಾದ್ರೆ ನಾನು ಬರಲ್ಲ ಪನೊಂದುಲ್ಲೇರು ಬೇಲೆ ಕಮ್ಮಿ ಪನೊಂದುಲ್ಲೇರು ಮುನ್ನ ಬ್ರದರ್ ಅಂದೆ ಬೇಲೆಜ್ಜೆ ಇರು ಡ್ರೈವರ್ ಅತ್ತೆ ಇರು ಡ್ರೈವರ್ ಅತ್ತೆ ಬೇಲೆಜ್ಜ ನೀವು ಬನ್ನಿ ಕಾಸ್ ತನ್ನಿ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ನೀವು ಬನ್ನಿ ಕಾಸು ತನ್ನಿ ಪನೊಂದುಲ್ಲೇರು ನೀವು ಬನ್ನಿ ಕಾಸು ತನ್ನಿ ದಾದವನ್ ಪರ್ ರಾಜೀವ್ ಅಕ್ಕ ಇಕ್ಕಿರು ಅಂದು ಪನೊಂದುಲ್ಲೇರು ಒಲ್ತ ಜಾತ್ರೆ ಅನ್ನ ಜಾತ್ರೆ ಪೆರ್ಡೂರ್ದ ಸುಜಾತಕ್ಕ ಸತೀಶ್ ಅಣ್ಣನ ಊರ್ದ ಜಾತ್ರೆ ಪೆರ್ಡೂರ್ದ ಅಂಚ 16-17 ಜಾತ್ರೆಗೆ ಅಂಚ ರಾಜೀವ್ ಅಕ್ಕಗೆ ಪಂಡೇರು ಆರು ಪಂಡೇರು ಕರ್ಬು ಜ್ಯೂಸ್ ಬೋರ್ಡು ಸೋಡಾ ಸರ್ಬತ್ ಬೋರ್ಡು ಗೋಲಿ ಬಜೆ ಬೋರ್ಡು ಬರ್ಪೆನ್ ಮೇರ್ ಪನ್ಪೇರು ಯಾನ್ ಚರ್ಮುರಿಡೆ ಜಾತ್ರೆ ಮುಗಿಪ್ಪು ಎಂದು ಅಂಚ ಪಂಡ ಬೊಕ್ಕೆ ಏರ್ಲ ಪೋವೆರ ಜಾತ್ರೆಗೆ ಇತ್ತೆ ಪನ್ಪೇರು ನೀವು ಬನ್ನಿ ಕಾಸು ತನ್ನಿ ಪನೊಂದುಲ್ಲೇರು ಓಕೆ ಓಕೆ ಪನೊಂದುಲ್ಲೇರು ಡಿ ಕೆ ಶಿವಕುಮಾರ್ ನಮಸ್ಕಾರ ತಾಯಿ ನಮಸ್ತೆ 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 ಲೈಕ್ ಕೊಡಿ ಶೇರ್ ಲೈಕ್ ಕೊಡಿ ಸಾರ್ ಒಂದು ಸ್ವಾಗತ ಲೈವ್ಗೆ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ಮದು ಏನು ಸ್ಪೆಷಲ್ ನಿಮಗೆ ನಾನು ಕಾಸು ಕೊಟ್ಟು ನೀವು ಜಾತ್ರೆಗೆ ಕರೆಯೋದು ಬೇಡ ಪನ್ನೊಂದುಲ್ಲೆ ರಾಜೀವ್ ಅಕ್ಕ ಸತೀಶ್ ಅನ್ನೋದು ಅದೇ ಒಂದು ನಾನು ಕಾಸು ಕೊಟ್ಟು ನೀವು ಜಾತ್ರೆಗೆ ಕರೆಯೋದು ಬೇಡ ಹ್ಞೂ ಡಿ ಕೆ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅನ್ನಂದು ಡಿ ಕೆ ಸಾರ್ ಬತ್ತೇರು ನಮಸ್ಕಾರ ತಾಯಿ ಪಂಡೇರು ಅರೆಗ್ಲ ನಮಸ್ಕಾರ ಪಂಡ ಹೇಗಿದ್ದೀರಿ ಡಿ ಕೆ ಸಾರ್ ಊಟ ಆಯ್ತಾ ನಿಮ್ಮ ಏನು ಸ್ಪೆಷಲ್ ನಿಮಗೆ ಹಾಯ್ ಡಿ ಕೆ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಗ್ಯಾಸ್ ಇಲ್ಲ ಕಾಸು ಇತ್ತಂಡ ಪೂರಲ ಸಿಕ್ಕೊಂಡು ಅಂದ ಅಂದ ಒಂದು ಸತೀಶ್ ಅನ್ನ ಅಂಡೈತೆ ಕಾಸು ಇತ್ತಂಡಲ್ಲ ಗ್ಯಾಸ್ ತಿಕ್ಕು ಜಾತೆ ಇರ್ ಪರ್ ಕಾಸು ಇತ್ತಂಡ ಪೂರಲ ತಿಕ್ಕೊಂಡು ಪೂರ ಟಿಕ್ಕುಜಿ ಕಾಸು ಇತ್ತಂದಲ್ಲ ಡಿ ಕೆ ಸಿ ಇದ್ದೀರಾ ಡಿ ಕೆ ಅವರೇ ಒಂದು ಲೈಕ್ ಕೊಡಿ
ತೂಕ ಲೋನ್ಗೆ ಬಲೆ ಪೂರ ಜಾತ್ರೆಗೆ ಪನಂದುಲ್ಲೇರು ಈರ್ ಲೋನ್ ಗೆತ್ತದ ಎಂಕುಲ್ ಜಾತ್ರೆಗೆ ಬರೋಡ ಸತೀಶ್ ಅನ್ನ ಎಂಕ್ಲೆಗೋಸ್ಕರ ಈರ್ ಲೋನ್ ದೆಪ್ಪುನು ಬಡ್ಚಾವೆ ಅಲ್ಲ ನಮ್ಮನ ಡಿ ಕೆ ಬತ್ತೇರ ಆರು ಅಂತ ಕೇನ್ಗ ಆರು ಕೊರುವೇರು ಆರೊಂಜಿ ನಮ್ಮನ ಕರ್ನಾಟಕದಂಜಿ ಮಲ್ಲ ಜನ ಅತ್ತೆ ಅಂಚೆ ಕೊರುವೇರು ನನ್ಗೆ ಕಣ್ಣು ಕೂರ್ತದೆ ಪನಂದುಲ್ಲೇರು ಅದೇನು ರಾಜೀವ್ ಅಕ್ಕ ಕಣ್ಣು ಕೂರುದು ಇವತ್ತು ನಾನು ಜಪ್ಪುತ್ತೇನೆ ಪನಂದುಲ್ಲೇರು ಈತು ಬೇಗ ಓ ದೇವರೇನೆ ಇರೇಗ ಇತ್ತೇನೆ ಕಣ್ಣು ಕೂರುಂಡತೆ ದಾದ ಮಲ್ಪುನು ಮಾರ್ರೆ ಇರ ವನಸ ಆತಂದೆ ಹೆಜ್ಜೆ ರಾಜೀವ್ ಅಕ್ಕ ಕತೆ ಎಡ್ಡೆ ಉಂಡು ಕಣ್ಣು ಕೂರುಂಡು ದಾನಿ ಇರೇಗ್ ಅನ್ನಿ ಕತೆ ಎಡ್ಡೆ ಉಂಡು ಗ್ಯಾಂಡ ಇರೇದಾನೆ ಕಣ್ಣು ಕೂರಿನಿ ಮಧ್ಯಾಹ್ನ ಜೆಪ್ಪಲಿಲ್ಲ ಓ ಮಧ್ಯಾಹ್ನ ಜೆಪ್ಪಲಿಲ್ಲವಾ ಓ ಇಂಜಿನಿಯರ್ ಮಧ್ಯಾಹ್ನ ಜೆಪ್ಪುವರ ಅತೆ ಅಂಚ ಇತ್ತೇನಿದ್ರೆ ವರ್ಪ್ ನೀರೇಗ್ ಅಂಚ ಕತೆ ಎಡ್ಡೆ ಉಂಡು ಕಣ್ಣು ಕೂರುತ್ತದೆ ಡಿ ಕೆ ಸಾರ್ ದೂರ ಪೋಯರು ಡಿ ಕೆ ಸಾರ್ ಇದ್ದೀರಾ ನೀವು ಲೈಕ್ ಕೊಡ್ಲಿಲ್ವಂತ ಹೆಜ್ಜೆರಂದು ಒಂತೊಂಡೆ ಜುಲಾನ್ಗೇನು ಬಿರು ಪೋಯರಂದು ಸತೀಶ್ ಜಾತ್ರೆಗೆ ಕಾಸು ಕಣಾರೆ ಪಂಡೇರತಿ ಐಕ್ ಕಣ್ಣು ಕೂರುತ್ತದೆ ಓ ಕಾಸು ಕಣಂಡ ಕಣ್ಣು ಕೂರುತ್ತದೆಗೆ ಈತು ಬೇಗ ಜಪ್ಪುನ ಅಂಡ ಜಾತ್ರೆಗೂ ಬರ್ಪುನ ಬೊಡ್ಚ ಅಂದ್ ರಾಜೀವ್ ಅಕ್ಕ ಈತು ಬೇಗ ಜಪ್ಪುನಂಡ ಜಾತ್ರೆಗೆ ಬರ್ಪುನ ಬೊಡ್ಚ ಅಂದ್ ಬನಂದುಲ್ಲೇರು ಸತೀಶ್ ಅನ್ನೆ ಅಂದ್ ಮಾರ ಈತು ಬೇಗ ಹೋಂಡ ಜೆತ್ತುಂಡ ಬೊಕ ಜಾತ್ರೆಗೆ ಇಂಚೆ ಹೋಪುನತೆ ಬೊಕ ಜಾತ್ರೆ ಬತ್ತದ ಕಣ್ಣು ಕೂರುಂಡು ಬಂಡೇರು ದಾದ ರಾಜೀವ್ ಅಕ್ಕ ಕಜಿಪುದ ದೇರೆಗ್ ಸತೀಶ್ ಅನ್ನಂಗ ಕುಕ್ಕುದ ಚಟ್ನಿಗೆ ಕುಕ್ಕುದ ಬಜ್ಜಿಗೆ ಅರೆಗ್ ಬಜ್ಜಿ ಬಂಡೆ ಚಟ್ನಿ ಬಂಡೆ ಮಂಜಾತಿ ಈರು ಯಾನ ಪನ್ಯ ದೆತ್ತು ಕೊರಿಯಾರ್ಡ ಕಣ್ಣು ಕೂರುಂಡು ಸತೀಶ್ ದೆತ್ತು ಕೊರಿಯಾರ್ಡನೆ ದೆತ್ತು ಕೊರ್ಜಿಂಡ ಕಣ್ಣು ಕೂರುನೇರೆಗ್ ದೆತ್ತು ಕೊರ್ಜಿಂಡತೆ ಕಣ್ಣು ಕೂರುನು ಓ ಇರೆಗ್ ಮೀನೆ ಓಕೆ ಓಕೆ ಎಂಕ್ ಗೊತ್ತಾಂಡ್ ಕಾಸ್ತ ಸುದ್ದಿ ಬರ್ನಾಗ ಕೆಲವು ಜನಕ್ ಕಣ್ಣು ಕೂರುಂಡು ಅಲೆ ಗೊತ್ತಾಂಡಿಗೆ ಸತೀಶ್ ಅನ್ನಗ್ ಕಾಸ್ತ ಸುದ್ದಿ ಪಾತೆರನ ಕೆಲ ಜನಕ್ ಕಣ್ಣು ಕೂರುಂಡು ಪನಂದುಲ್ಲೇರು ಸತೀಶ್ ಅನ್ನೆ ರಾಜೀವ್ ಅಕ್ಕ ತೆಲ್ತೀರ ಐಕ್ ಕಾಸ್ತ ಸುದ್ದಿ ದೆಪ್ಪರ ಬಲ್ಲಿ ಸತೀಶ್ ಅನ್ನವೇ ಕಣ್ಣು ಕೂರುಂಡು ಇನಿ ಪದ್ರಾಡತೆ ತಾರೀಖ್ 13, 14, 15, 14 ನನ್ನ 4-5 ದಿನ ಎಪ್ಪುನಾತೆ ನಾಳೆ ದಿನ ಎಪ್ಪುನಿ ಜಾತ್ರೆಗ್ ಸತೀಶ್ ಅನ್ನ ಜಾತ್ರೆ ದುಡ್ಡು ಆಡೆ ದುಡ್ಡು ಆಡತ್ತೆ ಜಾತ್ರೆಗ್ ಕಾಸು 3 ಲಕ್ಷ ಉಂಡು ರಾಜೀವಿ ಅಕ್ಕ ಗಮ್ಮತ್ ಮಲ್ಪುಗ ಜಾತ್ರೆ ಬಲ್ಲಿ ಏಡುಂಡು ಸತೀಶ್ ಅನ್ನ 3 ಲಕ್ಷ ಏನಡಜ್ಜಿ ಅವ್ ಮದಿಮೆ ಕೊಡ್ತಿನ ಕಾಸು ಅರ ಮದಿಮೆ ಮಾದ್ರೆ ಹಿಂಗ್ ಧಾನ್ಯ ತೆಪ್ಪರವ ಹಿಡ್ದು ಕಾಸು ಮುಟ್ರಾನೆ ಹೆಜ್ಜಿ ಸತೀಶ್ ಅನ್ನವೇ ಓ ಸುರೇಶ್ ಬ್ರದರ್ ದಾದ ಮಲ್ಪರ್ ಆ 3 ಲಕ್ಷ ಇರ ಮದಿಮೆಗೆ ದೀತನ ಎಲ್ಲ ಕೊಡಿಯರನ್ನೇ ಓ ಎಲ್ಲ ಕೊಡಿಯರ್ ಎಲ್ಲ 13 ತಾರೀಕು ಕತೆ 13, 14, 15 2 ದಿನ ಗ್ಯಾಪ್ ಉಂಡೆ ಕೊಡಿಯರ್ದು
ಸುರೇಶ್ ಬ್ರದರ್ ಒನಸ್ ಮಲ್ಪರ ಪೋಯಾರೇರು ಅದು 3 ದಿನ ಜಾತ್ರೆನಾ? 2 ದಿನ. 2 ದಿನ ಇಟ್ಲಾರ ಬಿರಿಯಾನಿ ತಿನ್ಪ್ಯಾರ. ಅವು ಕಾಸು ಕೊರ್ಲೆ ಕೇಂಡ ಮದಿಮೆ ಆತುಂಡು ಪಲ್ಲೆ. ಓ ಅವು ಕಾಸು ಕೊರೋಡ ಕೇಂಡ ಮದಿಮೆ ಆತುಂಡು ಪನೋಡೆ ನಾಗೇಶ್ ಅಣ್ಣಡ. ಓಕೆ ಓಕೆ ಅಪ್ಪಣ ಕೊರ್ಪೆ. ಅವು 3 ಲಕ್ಷ ಫಿಕ್ಸ್ಡ್ ದೀತೆರ್ಗೆ ಸತೀಶ್ ಅಂದಿ. ಸತೀಶ ನಾವು ಫಿಕ್ಸ್ಡ್ ದೀತನತ್ತೆ 3 ಲಕ್ಷ. ಅವು ದೆಪ್ಪರ ಆಪು ಜತೆತ್ತೆ ಐಕ್ ಟೈಮ್ ಉಂಡತ್ತೆ ಇರ್ನ ಮದ್ಮೆ ದಪ್ಪಗ ಕೊರ್ಪೆ ಅಂತೀರಿ ಬ್ಯಾಂಕ್ಡ್. ಅವ ಆತೆ ಐಕ್ ಒಂದಿಜ್ಜಿ ಈತು ವರ್ಷ ಈತು ತಿಂಗಳು ಇಂಚ ದಾಲೆಜ್ಜಿ ಫಿಕ್ಸ್ಡ್. ಅವು ಬ್ಯಾಂಕ್ಡ್ ಎಂಟ್ರಿ ಆತುಂಡು ಸತೀಶನ ಮದುವೆಗೆ ಕಾಸು ತೆಗಿಲಿಕ್ಕೆ ಎಂದು ಅಂಚ ಅಗ್ರಿಮೆಂಟ್ ಆತು ನಾವು ಬ್ಯಾಂಕ್ಡ್. ಈರ್ನ ಮದಿಮೆದ ಇನ್ವಿಟೇಷನ್ ಪತ್ತೊಂದು ಪೋದು ಬ್ಯಾಂಕ್ಗೆ 5 ಬೊಕ್ಕ ಕಾಸು ದೆತ್ತೊಂದು ನಾವು ಇಜಿನ ಕಾಸು ಕೊರ್ಪುಜೇರು. ಈರ್ನ ಇನ್ವಿಟೇಷನ್ ಬೋಡು ಎನ್ನ ಮುಸುಂಟುಂಡು ಉಂಟ ಏನು ರಿಯಾಕ್ಷನ್ ಅಂತ ಜಪಾನಕ ಸತೀಶ್ ಅಣ್ಣ ಈರ್ನ ಇನ್ವಿಟೇಷನ್ ಕೊರ್ಲೆ ಮದಿಮೆದ 5 ಬೊಕ್ಕ ಅವು ಕಾಸು ಇರ ತಿಕ್ಕೊಂಡು ಫಿಕ್ಸ್ಡ್ ದಿನ 6 ಲಕ್ಷ ಕೊರ್ಲೆ ಮದಿಮೆಗ್ ಎಂಚ ಕೊರ್ಪು ನೂತೆ 3 ಲಕ್ಷ ಎತ್ಪರ ಆಪುಂಡವು. ಫಿಕ್ಸ್ಡ್ ದಿತ್ತನ 3 ಲಕ್ಷ ಅವು ಈರ್ನ ಮದಿಮೆ ದಪ್ಪಗೆ ಏತ ಆಪುಂಡು ಗೊತ್ತುಜ್ಜೆ. ವಂಚಪುರ ಆಪುಜಿ ಸತೀಶ್ ಅಣ್ಣ ಇರ ಪೊಕ್ಕಡ ಹಠ ಅಲ್ಪೊಡ್ಚಿ. ನಾಗೇಶ್ ಅಣ್ಣ ಇರೇನ ಬುಡೇದಿನ್ಲ ತಮ್ಮನಗ್ ಲೆತ್ತೆರ್ಡ ಅಪಗ ದಾದ ಮಲ್ಪುವಾರು ಅಂದ್ ಇತ್ತೆ ನಾಗೇಶ್ ಅನ್ನೆ ಇರೆಲ್ಲ ಬಿಡದಿಲ್ಲ ತಮ್ಮಗ್ ಲೆತ್ತರ ಏರೆಲ್ಲ ತೇಪಾರು ಅರೆರೆಲ್ಲ ಪೊನ್ನಲ್ಲ ಎತ್ತ ಪೋವೇರಿ ರಾಜೀವ್ ಅಕ್ಕ. ಹಾ ಏರೆಲ್ಲ ಪೊನ್ನಲ್ಲ ಎತ್ತವದ ಒಂದೇ ಎನ್ನ ಬಿಡದಿ ಬಂಡೆ 2 ಅಪಗ ಯಾನ್ ತಾಪುರ್ತಿ ಕೊಂಜೆನವಲು 6 ಲಕ್ಷ ಒಂದು ಪೋವೇರಿ ಏರೆಲ್ಲ ಏರಣ್ಣ ಪೊನ್ನಲ್ಲ ಎತ್ತ ಪೋಯೆರ್ಡ ಮದಿಮೆ ಆತನಂದು ಅಪಗ ಏನ್ ದಾದ ಅಲ್ಪುನು ಅಂಚಪುರ ಒಂದು ರಾಜೀವ್ಯ ಕತೆ. ಎನ್ನ ಮದಿಮೆ ಆನಾಗ 10 ಲಕ್ಷ ಆವು ಫಿಕ್ಸ್ಡ್ ಒನೊಂದುಲ್ಲೇರು. ಅವು ಪಣರ ಆಪುಜಿ ಸತೀಶ್ ಅಣ್ಣ ಏತ್ಲ ಆವು ಇರ್ ಮದಿಮೆ ಆ ಟೈಮ್ಡ್ ಆಪರ ಗೊತ್ತುಜ್ಜಿ. ಬಾಡಿಗೆಗ್ ಲೆಸೊಂದು ಪೋಪರೆ ಸತೀಶ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದಿ ಆರ್ ಬಾಡಿಗೆಗ್ಲ ಲೆತ್ತೊಂದು ಪೋವೆರ್ ಒಂಜಿ ದಿನದ ಮಟ್ಟಿಗ್ ಐಕ್ ಪೂರ ಬೇತೆ ಜನ ಮಲ್ಪುಗ ಪನೊಂದುಲ್ಲೆರ್ ಅಲೆ ಅವು ಪೂರ ಆ ಒಂದು ಸತೀಶ್ ಅಣ್ಣ ಇರ್ ಬಾಡಿಗೆದ ಜನ ಪೂರ ಬಾಡಿಗೆದ ಬಿಡದಿಲ್ಲ ತೋಪುನ್ ಬಿಡ್ಚಿ ನನ್ನ ಮಾರ್ರೆ. ಇತ್ತೆ ಪೂರ ಆಂಟಿನಕ್ಲೆ ಲೈನ್ ಪಾಡು ನತೆ ಅಂದಂದು ಇತ್ತೆ ಪೂರ ಆಂಟಿನಕ್ಲೆನೆ ಕಾರ್ಬಾರ್. ಆರ್ ಲಂಚ ನಂಜಿ ಆಂಟಿನ್ ಲೆತ್ತೊಂದು ಪೋಯೆರ್ಡ ಆಂಡತ್ತೆ ಜೋಕುಲೆ ಪೂರ ಆಂಟಿನಕ್ಲೆಗ್ ಬೋಡು ಅಂದಂದು ಅಲೆ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಪೊನ್ನುಲು ತಿಕ್ಕು ಜಾತೆ ಬೊಕ ದಾದ ಮಲ್ಪುನು ಪನೊಂದುಲ್ಲೆರ್. ಓ ಅಂಚ ಆತೆ ಸತೀಶ್ ಅಣ್ಣ ಪೊನ್ನುಲ್ ತಿಕ್ಕು ಜಾತೆ ಬೊಕ ದಾದ ಮಲ್ಪುನು ಅಂಚ ಪೂರ ಸಂಗಾತಿಲಿತ್ತೆ.
ಓಕೆ ಮೈ ಡಿಯರ್ಸ್ ಯಾನ್ ಚೋಚುವೆ ಅವೇ ಫೋನ್ ತುವಾರೆ ಆ ಒಂದು ಇಜ್ಜಿ ಪನೊಂದುಲ್ಲೆ ರಾಜೀವ್ ಅಕ್ಕ చెప్పండి ಅಂದೆ ಓಕೆ ಓಕೆ ರಾಜೀವ್ ಅಕ್ಕ ಈತ್ ಬರ್ತು ಲೈವ್ ಬರ್ತದ ಕಮೆಂಟ್ ಮಾಡ್ತಾರ ಮಸ್ತ್ ಖುಷಿ ಅಂಡ್ ಎರಡ ಪಾತೆರಡು ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲ ಬಲಿ ಗುಡ್ ನೈಟ್ ಮಾತಾರೆಗ್ಲಾ ಓಕೆ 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 ರಾಜೀವ್ ಅಕ್ಕ ಗುಡ್ ನೈಟ್ ಎಲ್ಲೆ ಬಲೆ ಲೈವ್ಗು ಅವೇ ಇನಿ ಚೇಚಿಲೆ ಎಲ್ಲೆ ಬಲೆ ಲೈವ್ಗು ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಲೆ ಬಾಯ್ ಬಾಯ್ ಗುಡ್ ನೈಟ್ ಆನು ಸರಿ ಇಪ್ಪೊಡು ಪನ್ಪೆರ್ ಎಂಕುಲ್ಲ ಪನೊಡು ಪೊನ್ನುಲ ಸರಿ ಇಪ್ಪೊಡು ಅಂದ್ ಅಂದಿ ಸರಿ ಅವಂದು ಸತೀಶ್ ಅಣ್ಣ ನಾನುಲ್ಲ ಸರಿ ಬೋಡು ಪೊನ್ನುಲ್ಲ ಸರಿ ಬೋಡು ಓಕೆ ಓಕೆ ಸೇಮ್ ಟು ಯು ಡಿಯರ್ಸ್ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಓಕೆ ಓಕೆ ಗುಡ್ ನೈಟ್ ರಾಜೀವಿ ಅಕ್ಕ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆಲ್ಲ ಗುಡ್ ನೈಟ್ ರಾಜೀವಿ ಅಕ್ಕ ಗುಡ್ ನೈಟ್ ಸತೀಶ್ ಪಂಡೇರ್ ರಾಜೀವಿ ಅಕ್ಕವೇ ಸತೀಶ್ ಅಣ್ಣ ಇರಗ್ಲ ಗುಡ್ ನೈಟ್ ಪಂಡೇರು ಎಲ್ಲೆ ಬಲೆ ರಾಜೀವಿ ಅಕ್ಕ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಎಲ್ಲೆ ಬಲೆ ಲೈವ್ಗು ಇತೇ ಎರ್ಲೆಜ್ಜಿ ಸತೀಶ್ ಅಣ್ಣ ಪೂರ ಪೋಯರು ಸತೀಶ್ ಅಣ್ಣ ವನಸ ಆತನ ಇರ್ನ ನಾನ ಅವಡೆ ಆತನ ವನಸ ರಡ್ಡ್ ಜನ ಉಳ್ಳೇ ರೈಡ್ ವನಸ ಆತಜಿ ನನ ಮಲ್ಪೊಡ ಅಂದೆ ಪಾಪ ಲೇಟ್ ನೀರು ವನಸ್ ಮಲ್ದಿಜಾರ ಏರ್ಲ ಇಜ್ಜೇರತ್ತೆ ಅಂದ್ಯ ಏರ್ಲ ಇಜ್ಜೇರು ನನ್ನ ಯಾನ್ಲ ಲೈವ್ ಎಂಡ್ ಮಲ್ಪು ಸತೀಶ್ ಅಣ್ಣ ಇರ್ನ ವನಸ್ಲ ಆತಜಿ ಇಲ್ಲ ವನಸ್ ಮಲ್ಪಲೆ ನೀರು ವನಸ್ ಮಲ್ಪಂದೆನೆ ಬೈದಾರು ಮೂಲಿತ ವನಸ್ಲ ಇಜ್ಜಿನಿ ಖಾಲಿ ಆತಂಡು ನಾನು ಪಿರ ಇಲ್ಲಗೆ ಪೋದು ವನಸ್ ಮಲ್ಪಡತೆ ಈರು ವನಸ್ ಉಂಡು ಒಂದು ವನಸ್ ಮಲ್ಪಂದೆ ಬರ್ಪುನಿ ಅತೆ ಈರು ಬರ್ ನಮ್ಮುಲ್ಲ ವನಸ್ ಇಪ್ಪುಜಿ ದಾದಾ ಗ್ಯಾಸ್ ಇಜ್ಜಿತ್ತೆ ಅಂಚ ಅಡಿಗೆಲ್ಲ ಮಲ್ತಿಜಿ ಮೂಲು ಓ ಮಂಡ್ರಾಯರ್ ಬತ್ತೇರ್ ಪುರ್ರು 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 ಬಲೆ ಬಲೆ ಮಂಡ್ರಾಯರ್ ಎಂಚ ಉಲ್ಲಾರು ಮಂಡ್ರಾಯರ್ ವನಸಾಂಡೆ ದಾದೆ ಸ್ಪೆಷಲ್ಗೆ ಮಂಡ್ರಾಯರ್ ಅಂಜಿಲ ಐಕ್ ಕೊರ್ಲೇವೆ ರಾಕೇಶ್ ಬ್ರದರ್ ನೀಲ ಐಕ್ ಕೊರ್ಲೆ ಸತೀಶ್ ಅಣ್ಣ ಏರ್ಲ ಇಜ್ಜೇರ್ ಪನ್ನಗ ನಮ್ಮ ರಾಕೇಶ್ ಅಣ್ಣೆ ಬತ್ತೇರ್ ತುಲೆ ಲೈಕ್ ಕೊರಿಯರೇ ಓಕೆ ಓಕೆ ಥ್ಯಾಂಕ್ ಯು ರಾಕೇಶ್ ಬ್ರದರ್ ವನಸಾಂಡೆ ಇರ್ನ ಯಾನ್ ಮರತ ಆಡಿಟ್ ಕುಲೋಂದೆ ಉಲಾಯಿಡು ಬೆಚ್ಚಾತೆ ಬಾರಿ ಓ ಇರ್ ಮರತ ಆಡಿಟುಲ್ಲಾರೆ ಒಯ್ತ ಮರತ ಆಡಿಟುಲ್ಲಾರು ಕುಕ್ಕದ ಮರತ ಆಡಿಟ್ ಕುಲ್ಲೆರಡ ಕುಕ್ಕು ಪೂರು ಮಂಡೆಗ್ ರಾಕೇಶ್ ಅಣ್ಣ 10th ಲೈಕ್ ಡನ್ ಓಕೆ ಓಕೆ ಥ್ಯಾಂಕ್ ಯು ರಾಕೇಶ್ ಅಣ್ಣ ಲೈಕ್ ಕೊರ್ನೇಕ್ ರಾಕೇಶ್ ಅಣ್ಣ ವನಸಾಂಡೆ ಇರ್ನ ದಾದೆ ಸ್ಪೆಷಲ್ ಇತ್ತೆಲ್ಲ ಡಯಟ್ ಉಳ್ಳಾರೆ ಎಂಚ ಕ್ವಶನ್ ಬರ್ಪುಜಿ ಆನ್ಸರ್ ಬರ್ಪುಜಿ ನಿಕ್ ದಾದ ಆಪುಂಡು ಆನ್ಸರ್ ಬರ್ಪುಜಾರ್ ನೈಟ್ ಮುರಣಿವರ ಕೇಂಡಾರು ಡಯಟ್ ಮಲ್ತೊಂದುಲ್ಲಾರ ವನಸಾಂಡೆ ದಾದ ಕಜಿಪ್ಪು ಐದು ಕಿಜ್ಜರಾರು ನಿತ್ತಲಿಜ್ಜರ ಅಂದು
ಓಕೆ ಓಕೆ ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪೆ ಏರ್ಲ ಹೆಜ್ಜೆ ಇರುತ್ತೆ ಸತೀಶ ಅವನಸ್ ಮಲ್ಪಲೆ ಇರ್ ಮರ ತಾಡಿಟ್ಟೇನಿದ್ರೆ ಮಲ್ಪೊಡ್ಚಿ ನನ್ನ ಪಂಜಿಲ್ಲ ಬರುವ ಅಂದು ചേച്ചിലെ ഉണസ് ಗಟ್ಟಿಡ ಜಪ್ಪಲಿ ಸತೀಶ್ ಅಣ್ಣ ಎಲ್ಲ ಬಲೆ ಲೈವ್ಗೂ ರಾಕೇಶ್ ಅಣ್ಣ ಎಲ್ಲ ಬಲೆ ಅಲೇ ಸತೀಶ್ ಅಣ್ಣ ಮಲ್ಲ ಇಂಪೀರಿಯಲ್ ಬ್ಲೂ ಬಾಟಲ್ ಉಂಡುಗೆ ಬೋರ್ಡ್ ಹಾಕೇನಂದುಲ್ಲೆ ರಾಕೇಶ್ ಅನ್ನೆ ಬೋರ್ಡ್ ಬನ್ ಕತೆ ಮಲ್ಲ ಬಾಟಲ್ ಉಂಡುಗೆ ಬೋರ್ಡೆ ಸತೀಶ್ ಅಣ್ಣ ಮಾಲುಂಡುಗೆ ಕುಕ್ಕುದ ಮರ ಎಡ್ಡೆ ರಥತ ಲೆಕ್ಕ ಉಂಡು ಮರ ಕಿನ್ಯ ಮರ ಕುಕ್ಕು ಉಂಡು ಮಸ್ತ್ ಅಂದೆ ಓ ಮರ ನೆಕ್ಕರೆ ಕುಕ್ಕುದಾನೆ ಕಾಟು ಕುಕ್ಕುದಾನೆ ಕಶಿ ಕುಕ್ಕ ಆಯ್ತಾ ಅಮಾಲ್ಡೆ ಉಲ್ಲೆ ಇತ್ತೆ ಪನೊಂದುಲ್ಲೇರ ಅಲ್ಲಿ ರಾಕೇಶ್ ಅನ್ನೆ ಇರೇಗಲ ಬೋಡೆ ಮಲ್ಲ ಬಾಟ್ಲು ಸತೀಶ್ ಅಣ್ಣ ಆಯ್ತಾ ಅಮಾಲ್ಡೆ ಉಲ್ಲೇರಿಗೆ ಬೋರ್ಡ್ ಪನ್ಲೆ ಪನೊಂದುಲ್ಲೇರು ಬೋರ್ಡ್ಗೆ ರಾಕೇಶ್ ಅಣ್ಣ ಸತೀಶ್ ಅಣ್ಣ ಬೋರ್ಡ್ಗೆ ಅವೇ ಅಣ್ಣ ಉನಾಸ ಆತುಜಿ ಇತ್ತೆ ಉನಾಸ ಮಲ್ಪನಾಗ ಪಾಡ್ವೇರಾರು ಮಾಲ್ಬಾರ್ ಕುಕ್ಕು ಮಲಬಾರ್ ಕುಕ್ಕವು ಓಕೆ ಓಕೆ ಎಡ್ಡೆ ಉಂಡತ್ತೆ ಅವು ಕುಕ್ಕು ಎಡ್ಡೆ ಎತ್ತನೆಂಗ್ಲೆ ಕುಕ್ಕುದ ಟೈಮ್ ಕಡಪುರವಲ್ಲೆ ಇರುವ ಕುಕ್ಕು ಕಡಪುರ್ಲೆ ಎಂಗ್ಲೆ ಕುಕ್ಕು ಉಂಡುಗೆ ಇರ್ನ ಇಲ್ಲ ಬತ್ತನ ಒಂದು ಕುಕ್ಕನಾರೆ ಕುಕ್ಕು ಟೈಮ್ ಬರ್ಪಾನೆ ಎಂಗ್ಲು ಬರ್ಚು ಬಲ್ಲಕನೆ ಪೊಯ್ ಕುಕ್ಕು ಟೈಮ್ ಪರ್ಪುಜಿ ಪನೊಂದಿತ್ತಿನ ಪರಿಯಾರೆ ಶುರು ಮಲ್ತೆ ಪನೊಂದುಲ್ಲೇರು ದಾಯಿಗೆ ಪರ್ರ ಶುರು ಮಲ್ತಿನಿರ್ರಿ ದಾದಾ ಅಂಡ್ ರಾಕೇಶ್ ಅಣ್ಣ ದಾದೆ ಟೆನ್ಷನ್ ಇರೇಗು ದಾದ ಪ್ರಾಬ್ಲಮ್ ಟೆನ್ಷನ್ ಪರ್ರೆ ಬಲ್ಲಿ ನಮ್ಮನ ಲೈಫೇ ಹಾಲಪ್ ನಡೆಗಿ ಪೂರ ತಾಲುಂಡು ದಾನೆ ಏಕೇನಂದುಲ್ಲೇರು ಸತೀಶ್ ಅನ್ನೆ ಅವು ದೊಂಬು ದೊಂಬು ಕಾದಿಪ್ಪ ಸತೀಶ್ ಅಣ್ಣ ದೊಂಬುಗಿಪ್ಪೆ ಅತ ದಾಲ ಕುಕ್ಕು ಏತ ಮಲ್ಲ ಆತನ ಐತೆ ಕುಕ್ಕು ಎಲ್ಲೆಲ್ಲಿ ಪುರ ಐತೆ ದೊಂಬುದ ಪೆಟ್ಟು ಜಾಸ್ತಿ ಅಪ್ನ ತಂಚ ತಾಲುಂಡ ತೋಜ್ ನೋಡು